ಒಂಜಿ ವರ್ಷ ಬ್ರೆಸ್ಟ್ ಫೀಡ್ ಮಲ್ತುಂಡ ಬ್ರೆಸ್ಟ್ ಕ್ಯಾನ್ಸರ್ ಅವಾಯ್ಡ್ ಮಲ್ಪೊಲಿ. ಬ್ರೆಸ್ಟೆಡ್ ಒಂಜಿ ಗಡ್ಡೆ ತೋಜುಂಡು ಬುಡನ ಒಂಚೂರು ನಿಪ್ಪಲ್ ಚೇಂಜಸ್ ಡಿಸ್ಚಾರ್ಜ್ ಫ್ರಮ್ ದ ನಿಪ್ಪಲ್ ಪಂಡ ರಕ್ತ ಬತ್ತಂಡ ಪಂಡ ಈ ರೀತಿ ಪ್ರೀ ಕ್ಯಾನ್ಸರ್ ಸ್ಟೇಜ್ ಬಂಡಾರ ಅವು ಅಕ್ಲೆಗ್ ಎಂಚ ಗೊತ್ತವನ ಕರೆಕ್ಟ್ ತೋಜ ಅವಡ ಇಜ್ಜಾನ ಎಂಚ ಗೊತ್ತಾವ. ಸೆಲ್ಫ್ ಬ್ರೆಸ್ಟ್ ಎಕ್ಸಾಮಿನೇಷನ್ ಪಂಡದು ಅಡ್ವೈಸ್ ಮಲ್ಪ ಬುಕ್ಕ 40 ವರ್ಷ ದಾಂಟಿ ಬುಕ್ಕ 2 ವರ್ಷಗೊಂದ್ಸತಿ ಈ ಮ್ಯಾಮೋಗ್ರಫಿ ಮಲ್ಪಾವಡು. ನಮ್ಮ ಯಂಗೆಸ್ಟ್ ತೂಯಿನ ಆಕ್ಚುಲಿ 3 year old ಪೇಷಂಟ್ ಒಂಜಿ ಬುಡಣ್ಣ ಕೂಡ ಬರ್ಪುಂಡು ಅಂಡ್ ಕೂಡ ಬನ್ನಾಗ ಓಲ್ ಬರ್ಪುಂಡು ಅಂತ ಪಂಡ್ರಾಪುಜಿ ಬ್ರೈನ್ ಇಡ್ ಬರೋಲಿ ಲಿವರ್ ಇಡ್ ಬರೋಲಿ. ಫಸ್ಟ್ ಮಿತ್ ಓನ್ಲಿ ವಿಮೆನ್ ಗೆಟ್ ಬ್ರೆಸ್ಟ್ ಕ್ಯಾನ್ಸರ್. ನೋ, men also get breast cancer. ತಿಂಗಾಲ್ದ ಉಂತುನ ಟೈಮ್ 5 ವರ್ಷೋಡು ಉಂತುಂಡು ಒಂದಾಂಡ +or-10 ಅಂತ ಪಂಡದು. No kind of bra will affect breast cancer. Not wearing bras itself causes a lot of sagging. So ಐಡ್ದವರ ಹಾಕ್ಲಿಕ್ಕೆ ಟ್ರೀಟ್ಮೆಂಟ್ ಹೆಚ್ಚಾಪುಂಡು ಅತಿ. ತಿಂಗಳಿಗೆ 8 ಪೇಷಂಟ್ಸ್ ಬ್ರೆಸ್ಟ್ ಕ್ಯಾನ್ಸರ್ ವಾರೋಗು ಮೂಜಿನಾಲ್ ಅಟ್ಲೀಸ್ಟ್ ಇಪ್ಪ. ಯೋಬೋ ದೇವರೇ. Yeah, it's that high. Life full chilling bar. Dr. Smitha Rao, welcome to Chilling with Chilimbi. Thank you. ತುಳುಟು ಬಂದ್ರೆ ಬರ್ಪುಜಿತೆ ಧನ್ಯವಾದಗಳು. ಸೋಲ್ಮೇಲು ಎಸ್ ಎಂಚೊಲ್ಲರ್ ಎಡ್ಡೆ ಈದ್ ಪನ್ಲೆ ನಮ್ಮಲ್ಲ ಸೌಖ್ಯ. ಇನ್ನೊಂಜಿ ವೆರಿ ಇಂಪಾರ್ಟೆಂಟ್ ಟಾಪಿಕ್ ಎಂಕಲ್ ಪಾತರಪ್ಪನು ಈರ್ ಬ್ರೆಸ್ಟ್ ಅಂಡ್ ಎಂಡೋಕ್ರೈನ್ ಸರ್ಜನ್. ಫಸ್ಟ್ ಇಂಕ್ಲಿಗೆ ಐತ ಅರ್ಥ ಬಂದ್ಲಿ ದಾದೆ ಅಂಚ ಪಂಡ. ಸೊ ಇತ್ತೆ ಸಬ್ ಸ್ಪೆಷಲೈಸೇಷನ್ ಅಂದ ಆತನ್ ಪಂಡ ಸರ್ಜರಿ ಪಂಡ ಜನರಲ್ ಅದು ಪೂರ ಆಪರೇಷನ್ ಮಲ್ಪುನ ಅಂಚಿತ್ತಿನ ಡಾಕ್ಟರ್. ನಮ್ಮ ಪೂರಲ ಫಸ್ಟ್ ಡಿಗ್ರಿ ಮಲ್ಪುನ MS ಜನರಲ್ ಸರ್ಜರಿ ಅಂತ ಪಂಡದ್ ಪಂಡ ಹೆಡ್ ಟು ಟೋ ಪೂರಲ ಆಪರೇಷನ್ ಮಲ್ಪುನ ಬುಕ್ಕ ನಮ್ಮ ಸೂಪರ್ ಸ್ಪೆಷಲೈಸೇಷನ್ ಅಂತ ಮಲ್ಪ MCH ಅಂತ ಪಂಡದ್ ಒಂಜಿ ಡಿಗ್ರಿ. ಸೊ ಮೈ MCH ಇಸ್ ಬ್ರೆಸ್ಟ್ ಅಂಡ್ ಎಂಡೋಕ್ರೈನ್ ಸರ್ಜರಿ ಪಂಡ ಸ್ತನತ ಬುಕ್ಕ ಎಂಡೋಕ್ರೈನ್ ಹಾರ್ಮೋನ್ ಉತ್ಪತ್ತಿ ಮಲ್ಪುನ ಅಂಚಿತ್ತಿನ ಆರ್ಗನ್ಲ ಆಪರೇಷನ್ ಮಲ್ಪುನ ಡಾಕ್ಟರ್ ಅಂದ್ ಲೆಕ್ಕ. ಸೊ ಮೇಜರ್ಲಿ ಕ್ಯಾನ್ಸರ್ದ ಆಪರೇಷನ್ ಐತ ಒಟ್ಟಿಗೂ ಬಿನೈನ್ ಸರ್ಜರೀಸ್ ಆಲ್ಸೋ. ಓಕೆ, ಸೊ ಇನಿ ನಮ್ಮ ಈ ಎಪಿಸೋಡ್ ಈ ಪಾಡ್ಕಾಸ್ಟ್ ಬ್ರೆಸ್ಟ್ ಕ್ಯಾನ್ಸರ್ದ ಬಗ್ಗೆ ಪಾತಿರಲ್ಲ. ಓಕೆ, ಎಂಕಲು ಆಯ್ನಾತ್ ಬೇಸಿಕ್ ಜನಕ್ಲೆಗ್ ಅರ್ಥ ಆಪ್ಲಕ ಇನ್ ನಾರ್ಮಲ್ ಪಂಡ ಜನರಲ್ ಅದು ಪಾತಿರ್ಗ ವರ್ಡ್ಸ್ ಬತ್ತಂಡಲ ಐತಲ್ಲ ಯಾನ್ ಕೇನು ಹೌದಾ ಅದ ಅಂದ ಅರ್ಥ ಪೂರ. ಓಕೆ, ಫಸ್ಟ್ ಬೇಸಿಕ್ ಬ್ರೆಸ್ಟ್ ಕ್ಯಾನ್ಸರ್ ಪಂಡದ ಅದೇ ಅವು ಎಂಚ ಬರ್ಪಿನ್ ಎಂಚ ಡೆವಲಪ್ ಅಂದ ಆಪಿನ್. ಕ್ಯಾನ್ಸರ್ ಇಂದ ಪನ್ಪುನ ಆಕ್ಚುಲಿ ನಮ್ಮ ಭಾಷೆ ಪನ್ಪುನ ಅರ್ಬುದ ಕಾಯಿಲೆ ಅಂತ ಪನ್ಪೆ. ಅರ್ಬುದ ಪಂಡ ಒಂಜಿ ಕೋಶ ಸೆಲ್ ಅಂತ ಪನ್ಪಾತ ನಮ್ಮ ಬಯಾಲಜಿ ಕಲ್ದಿನ ಒಂಜಿ ಸೆಲ್ ಅನ್ಕಂಟ್ರೋಲ್ ಡಿವಿಷನ್ ಆಪುಂಡು ಪಂಡ ನಮ್ಮ ಕಂಟ್ರೋಲ್ ಇಪ್ಪುಜಿ ಅದು ಮಲ್ಲ ಮಲ್ಲ ನನ್ನ ಡಿವೈಡ್ ಆವಂದು 1 cell becomes 100 ನೂದಾದು ಇಟ್ ಬಿಕಮ್ಸ್ ಅ ಟ್ಯೂಮರ್. ಸೊ ಕ್ಯಾನ್ಸರ್ ಪಂಡ ಅಂಚ ನಮ್ಮ ಕಂಟ್ರೋಲ್ ಹಿಡಿದು ಬುಡ್ದು ಮಲ್ಲ ಮಲ್ಲ ಅವನ್ ಪೋಣೊಂದು ಎನಿ ಟ್ಯೂಮರ್. ಸೊ ಅಂಚ ಬ್ರೆಸ್ಟ್ ಆನಾಗ ಬ್ರೆಸ್ಟ್ ಕ್ಯಾನ್ಸರ್ ಅಂತ ಪನ್ಪನ. ಓಕೆ, ಅಂಡ್ ಅವು ಎಂಚ ಬರ್ಪಿನಿ ಅವು ಎಂಚ ಡೆವಲಪ್ ಆಪಿನಿ ಪಂಡ ಒರಿಯಾಗ ಎಂಚ ಬ್ರೆಸ್ಟ್ ಕ್ಯಾನ್ಸರ್ ಅಂತ ಗೊತ್ತಾಪಿನಿ. ಲೈಫ್ ಸ್ಟೈಲ್ ಡಿಸೀಸಸ್ ಕೇಂದಿಪ್ಪಾರು ಶುಗರ್ BP ಹಾರ್ಟ್ ಅಂಚಿನಾನೇ ಕ್ಯಾನ್ಸರ್ಲ ಲೈಫ್ ಸ್ಟೈಲ್ ಡಿಸೀಸ್. ಟುಡೇ ಕ್ಯಾನ್ಸರ್ ಇಸ್ ಅ ಲೈಫ್ ಸ್ಟೈಲ್ ಡಿಸೀಸ್ ಪಂಡ ಮೋಸ್ಟ್ ಆಫ್ ಇಟ್ ಬರ್ಪುನು ನಮ್ಮ ಜೀವನ ಶೈಲಿ ಇಡ್ದವರ. ಲೈಫ್ಸ್ಟೈಲ್ ಎಫೆಕ್ಟ್. ಎಸ್, ಲೈಫ್ಸ್ಟೈಲ್ ಎಫೆಕ್ಟ್ ಲಾಟ್ ಆಫ್ ರಿಸ್ಕ್ ಫ್ಯಾಕ್ಟರ್ಸ್ ಅಂತ ಪನ್ಪನಮ್ಮ ಐಡ್ದವರ ಬರ್ಪುನು. ಬಟ್ ಚೂರು ಪರ್ಸೆಂಟೇಜ್ ನಮ್ಮ ಯೂಶಲಿ ಪನ್ಪುನು less than 5% ಇಸ್ ಹೆರಿಡಿಟ್ರಿ ಆಲ್ಸೋ. ಓಕೆ, ಪಂಡ ನಮ್ಮ ಅಜ್ಜಿಗೆ ಮುತ್ತಜ್ಜಿಗೆ ಇತ್ತನ ಇಜ್ಜ ಪಪ್ಪನ ಸೈಡ್ ಎರಗಂಡ ಇತ್ತನ ನಮಕ್ ಬರ್ಪುನ ಚಾನ್ಸಸ್ ಜಾಸ್ತಿ. ಓಕೆ, ಈ ಲೈಫ್ ಸ್ಟೈಲ್ ಅಂತ ಪಂಡ ಲೈಫ್ ಸ್ಟೈಲ್ ವಾ ನಮ್ಮನೆದ ಲೈಫ್ ಸ್ಟೈಲ್ ನೆಕ್ ಜಾಸ್ತಿ ಎಫೆಕ್ಟ್ ಆಪಿನಿ ನೆತ್ತ ರಿಸ್ಕ್ ಜಾಸ್ತಿ ಇನ್ನಿತ್ತ ಲೈಫ್ ಸ್ಟೈಲ್ ಪನ್ಪುನ ಫಾಸ್ಟ್ ಪೇಸ್ಡ್ ಲೈಫ್ ಸ್ಟೈಲ್. ಸೊ ಸ್ಪೆಸಿಫಿಕ್ ಆದ ಪನ್ಪುಂಡ. ಸೊ ನಮ್ಮ ಒಯ್ಕಲ ರಿಸ್ಕ್ ಫ್ಯಾಕ್ಟರ್ಸ್ ಅಂತ ಪನ್ನಾಗ ಮಾಡಿಫೈಬಲ್ ನಾನ್ ಮಾಡಿಫೈಬಲ್ ಅಂತ ಪನ್ಪ. ಮಾಡಿಫೈಬಲ್ ಪಂಡ ನಮ್ಮ ಕೈ ಟಿಪ್ಪುನ ನಮ್ಮ ಚೇಂಜ್ ಮಲ್ಪರ ಆಪುನ ಅಂಚಿತೆನ ರಿಸ್ಕ್ ಫ್ಯಾಕ್ಟರ್ಸ್ ಅಂತ. ಸೊ ಮಾಡಿಫೈಬಲ್ ಇಸ್ ಮೋಸ್ಟ್ ಇಂಪಾರ್ಟೆಂಟ್ ಬಿಕಾಸ್ ನಮ್ಮದು ಚೇಂಜ್ ಮಲ್ಪರೆ ಸಾಧ್ಯ ಆಪುಂಡು. ನಾನ್ ಮಾಡಿಫೈಬಲ್ ಇಸ್ ನಾಟ್ ಇನ್ ಅವರ್ ಹ್ಯಾಂಡ್ಸ್. ಸೊ ಮಾಡಿಫೈಬಲ್ ಇಡ್ ನಮಕ್ ಮೇಜರ್ ಈಸ್ ಟೊಬ್ಯಾಕೋ ಇನ್ ಎನಿ ಫಾರ್ಮ್ ಎನಿ ಅಮೌಂಟ್. ಸೊ ಸ್ಮೋಕಿಂಗ್ ಇಪ್ಪಡು ಬಚ್ಚಿರೆ ತಿನ್ಪುನ ಇಪ್ಪಡು ಬಚ್ಚಿರೆ ಮಸ್ತ್ ಕಾಮನ್ ಬಿಕಾಸ್ ಅವು ಒರಿಪುಂಡತೆ ಅವಳೆ ಬಚ್ಚಿರೆ ಹ್ಯಾಸ್ ಟೊಬ್ಯಾಕೋ ಅಣ್ಣ ಇತ್ತೆ ದುಂಬುದ ಕಾಲಡ್ ಪೂರ ಬಚ್ಚಿರ ದಿನ ನಮ್ಮದು ಬಿಕಾಸ್ ಡಯಾಗ್ನೋಸ್ ಆವಂದಿತ್ತಿಜಿ ಅಕಲ್ ಡಾಕ್ಟರ್ ನೈಟೆ ಪೋಂದ್ ಇತ್ತಿಜೇರು ಇತ್ತೆದ ಗೂಗಲ್ದ ಕಾಲೋಡು ಪೂರ ಜನ ಪೋದು ತೋಜಾವೇರು ಅಂಚ ಮಸ್ತ್ ಡಯಾಗ್ನೋಸ್ ಆತನ್. ಸೊ ಇಂಡಿಯಾಡ್ ಮಸ್ತ್ ಇತ್ತಿನಿ ದುಂಬು ಹೆಡ್ ಅಂಡ್ ನೆಕ್ ಕ್ಯಾನ್ಸರ್ಸ್ ಓರಲ್ ಕ್ಯಾನ್ಸರ್ಸ್ ಬಿಕಾಸ್ ಆಫ್ ಬಚ್ಚಿರೆ ಬೊಕ್ಕ ನಮ್ಮ ವಿಮಲ್ ಅಡ್ವರ್ಟೈಸ್ಮೆಂಟ್ ಪಾತ ಪೂರ ಇಟ್ಲ ಟೊಬ್ಯಾಕೋ ಇಪ್ಪುಂಡು. ಎನಿ ಅಮೌಂಟ್ ಆಫ್ ಟೊಬ್ಯಾಕೋ ಇಸ್ ಬ್ಯಾಡ್.
ಓ ಸೊ ಅಪ್ಪಾಗ ಇತ್ತ ಬಚ್ಚಿರ ತಿನ್ಪುನ ಬ್ರೆಸ್ಟ್ ಕ್ಯಾನ್ಸರ್ ಬ್ರೆಸ್ಟ್ ಕ್ಯಾನ್ಸರ್ ಅತ್ತೆ. ಬ್ರೆಸ್ಟ್ ಕ್ಯಾನ್ಸರ್ ಇನ್ ಜನರಲ್ ಮೋಸ್ಟ್ ಕ್ಯಾನ್ಸರ್ಸ್, ಬ್ರೆಸ್ಟ್ ಕ್ಯಾನ್ಸರ್ ಸ್ಪೆಸಿಫಿಕ್ ಆದ ಟೊಬ್ಯಾಕೋ ಇಸ್ ನಾಟ್ ಅ ಫ್ಯಾಕ್ಟರ್. ಅವು ಬಂಡ ಆಲ್ಕೋಹಾಲ್ ಮಿತ ಮದ್ಯಪಾನ ಎಡ್ಡೆ ಅಂತ ಪನೊಂದಿತ್ತೇರು ದುಂಬು ಇತ್ತೆ ಆಲ್ಕೋಹಾಲ್ ಇನ್ ಎನಿ ಅಮೌಂಟ್ ಇಸ್ ನಾಟ್ ಗುಡ್. ಬಿಕಾಸ್ ಇಟ್ ಮೈಟ್ ನಾಟ್ ರಿಯಲಿ ಕಾಸ್ ಕ್ಯಾನ್ಸರ್. ಮಸ್ತ್ ಪರಂಡ ಕ್ಯಾನ್ಸರ್ ಬರು, ಬಟ್ ಚೂರ್ ಪರಂಡ ಬೇತೆ ಡಿಸೀಸಸ್ ಉಂಡು ಬಾಡಿಡ್ ಮಸ್ತ್ ಎಫೆಕ್ಟ್ ಆಪುಂಡು. ಅವು ಬುರ್ಣ ನೆಕ್ಸ್ಟ್ ರಿಸ್ಕ್ ಫ್ಯಾಕ್ಟರ್ ಈಸ್ ಏಜ್, ವಿಚ್ ಇಸ್ ನಾಟ್ ಇನ್ ಅವರ್ ಹ್ಯಾಂಡ್ಸ್. ಆಸ್ ಏಜ್ ಗ್ರೋಸ್ ನಮ್ಮ ಓಲ್ಡ್ ಆಯ್ ಲೆಕ್ಕನೆ ನಮ್ಮ ಬಾಡಿಡ್ ಪೂರ ಕ್ಯಾನ್ಸರ್ದ ಚಾನ್ಸಸ್ ಹೆಚ್ಚಾವಂತ ಹೋಗ್ಬೋದು. ನಾನೊಂಜಿ ಚೇಂಜ್ ಮಲ್ಪಂದೆ ಇತ್ತಿನ ರೀಸನ್ ಇಸ್ ಫೀಮೇಲ್ ಜೆಂಡರ್. ನಮ್ಮ ಫೀಮೇಲ್ ಆದಿಪ್ನಾಗ ರಿಸ್ಕ್ ಫ್ಯಾಕ್ಟರ್ ಆಫ್ ಬ್ರೆಸ್ಟ್ ಕ್ಯಾನ್ಸರ್ ಇಸ್ ನ್ಯಾಚುರಲಿ ಹೈ. ಆಯ್ ಬುಕ್ಕ ಲಾಸ್ಟ್ ಇಸ್ ಜೆನೆಟಿಕ್ಸ್. ಜೆನೆಟಿಕ್ಸ್ ಇಸ್ ನಾಟ್ ಇನ್ ಅವರ್ ಹ್ಯಾಂಡ್ಸ್ ಅಗೇನ್. ನಮ್ಮ ಪುಟ್ಟಿನಾಗನೆ ಜೀನ್ಸ್ ಪೂರ ಇಪ್ಪುಂಡು, ಓ ಪೂರ ಕಾಯಿಲೆ ಬರ್ಪುಂಡು ಅಪ್ಪಗನೆ ಡಿಸೈಡ್ ನಮ್ಮ ಇನ್ನು ಫೇಟ್ ಅಂತ ಪನ್ಪ ಹಣೆ ಬರ ಅಂತ ಪನ್ಪ, ಬಟ್ ದಟ್ ಇಸ್ ಜೀನ್ಸ್. ಸೊ ಐಟ್ ಡಿಸೈಡ್ ಆದಿಪ್ಪುಂಡು. ಅವು ಬುಂಡ ಚೂರು ಫೀಮೇಲ್ ರಿಲೇಟೆಡ್ ರಿಸ್ಕ್ ಫ್ಯಾಕ್ಟರ್ಸ್ ನಮ್ಮ ಕೈಟ್ ಚೇಂಜ್ ಮಲ್ಪುನಂಚಿತಿನ ಉಂಡು. ಒಂಜಿ ವೇಟ್ ರಿಡಕ್ಷನ್, ವೇಟ್ ಅಂಡರ್ ಕಂಟ್ರೋಲ್. ಸೊ ಎಕ್ಸ್ಟ್ರೀಮ್ ವೇಟ್ ಗೇನ್ ಇನ್ ಎನಿ ಫಾರ್ಮ್ ಈಸ್ ಅ ರಿಸ್ಕ್ ಫ್ಯಾಕ್ಟರ್ ಫಾರ್ ಕ್ಯಾನ್ಸರ್. One of the major risk factor for breast cancer. So nama usually breast cancer treatment I book akula namatta follow up iper varsha batu toja andiper appaga akulda panpono weight control idile. So weight gain is one of the most important risk factor. Aikada da malpodu diet malpodu exercise malpodu. avu diet vannagane janakle mande chapundu. Yes panda diet nama samanya, yes samanya nama panpona panda nama illad maltina daily tindana edde ಪಿದ ಹಿಡ್ದು ಮಲ್ತಿನ ಫಾಸ್ಟ್ ಫುಡ್ ಜಂಕ್ ಫುಡ್ ಆಯ್ನಾತೆ ಅವಾಯ್ಡ್ ಮಲ್ಪಲೆ, ಕಾರ್ಬೋಹೈಡ್ರೇಟ್ಸ್ ರಿಸ್ಟ್ರಿಕ್ಷನ್ ಹಿಡಿದಿಲ್ಲ ಅದೇ. ಸೊ ಈ ರೀತಿಯ ಲೈಫ್ ಸ್ಟೈಲ್ ಪನ್ನಾಗ ಒಂದು ಸ್ಟ್ರೆಸ್ ಪಂಡದೊಂದು ಪೂರ ಜಾಸ್ತಿ ಆಗ್ತದೆ. ಇನಿ ಒಂಜಿ ತಿಂದು ಬುಡ್ಕ ಚೀಟ್ ಮೀಲ್ ಮಲ್ಪುಗ ಸ್ಟ್ರೆಸ್ ಕಮ್ಮಿ ಆಪುಣ. ಸ್ಟ್ರೆಸ್ ಕಮ್ಮಿ ಮಲ್ಪರೆ ದೇರ್ ಆರ್ ಇನಫ್ ಸ್ಟ್ರೆಸ್ ಮ್ಯಾನೇಜ್ಮೆಂಟ್ ಸ್ಟ್ರಾಟಜೀಸ್. ಒನ್ ಆಫ್ ದ ಮೋಸ್ಟ್ ಇಂಪಾರ್ಟೆಂಟ್ ಸ್ಟ್ರೆಸ್ ಬೀಟರ್ ಐ ವುಡ್ ಕಾಲ್ ಇಸ್ ಎಕ್ಸಸೈಸ್. ಎಕ್ಸಸೈಸ್ ಮಲ್ತಿನ ಬಾಡಿ ಎಂಡೋರ್ಫಿನ್ಸ್ ಪ್ರೊಡ್ಯೂಸ್ ಆಪುಂಡು. That itself brings down stress. A lot of people don't know this. You feel happy. Stress exercise maltadu ondsati begaranda pura janakku khushi apundu. That is because it releases a lot of happy hormones. So that is one of the major changes that we can bring about. Avunda first child 35 varsha ಆಯ್ ಬುಕ್ಕ ಪುಟ್ಟುಂಡ, that is one of the major risk factors. So ಇತ್ತೆದ ಕಾಲಡ್ ಪೂರ ಜನ ಬೇಲೆ ಮಲ್ತೊಂದುರ್ಲೇರು. ಬೇಲೆ ಮಲ್ತದು ಲೇಟ್ ಆದ ಮದ್ಮೆ ಆಪರಿ ಲೇಟ್ ಆದ ಬಾಲೆ ಆಪುಂಡು. ಬಾಲೆ 35 years ಆಯ್ ಬುಕ್ ಆಂಡ that itself is a risk factor. Okay. And not breastfeeding the children, that's also a risk factor. So ಒಂಜಿ ವರ್ಷ breastfeed ಮಲ್ತಂಡ breast cancer avoid ಮಲ್ಪೊಲಿ. ಯೊಬ್ಬೋ. Yes, that's hugely protective because breast development complete ಆಪುನು ನಮ್ಮ breastfeeding ಮಲ್ತನಾಗ. stages of breast development ಅಂತ ಅನ್ಪನಮ್ಮ ಅವು ಕಂಪ್ಲೀಟ್ ಆಪುನು at breastfeeding. So breastfeed ಮಲ್ತಿನಕುಲ್ is always, it's also good for the baby. ಐಡದ ಜಾಸ್ತಿ ಇಟ್ ಹೆಲ್ಪ್ಸ್ ದ ಮದರ್ ಆಲ್ಸೋ ಇನ್ ದಿಸ್ ವೇ. ಸೊ ಈತ ರಿಸ್ಕ್ ಉಂಡು, ಬಟ್ ಅವು ಪಣ ಎಂಚ ಏತ್ ಲೈಕ್ ಹೆವಿ ರಿಸ್ಕ್. ಸೊ ಹೆವಿಯೆಸ್ಟ್ ರಿಸ್ಕ್ ಈಸ್ ಜೆನೆಟಿಕ್ಸ್ ಇನ್ ಎನಿ ಕೇಸ್. ಪೂರ ಲೈಫ್ ಸ್ಟೈಲ್ ಡಿಸೀಸ್ ಜೆನೆಟಿಕ್ ರಿಸ್ಕ್ ಇಸ್ ಹೈಯೆಸ್ಟ್ ರಿಸ್ಕ್. ಮಾಡಿಫೈ ಮಲ್ಪರ ಆಪುಜಿ ಅವು ಬುಡ್ದು weight is one of the major risk factors. ಅವು ಬುಡ್ದು ಒಂದು ಪೂರ ವೆರಿ ಸ್ಮಾಲ್ ಪರ್ಸೆಂಟೇಜ್ ಬಟ್ ನಮ್ಮ ಕ್ಯುಮುಲೇಟಿವ್ ರಿಸ್ಕ್ ಅಂತ ಅನ್ಪ ಒಂದು ಪೂರ ಆ್ಯಡ್ ಮಲ್ತದೆ ಇತ್ತೆ ಜ್ಞಾನ್ ಪನ್ನೆಟ್ಟು ಒಂಜಿ ಐನಾಜಿ ಇತ್ತಂಡ ಇಟ್ ಬಿಕಮ್ಸ್ ಹೈ ರಿಸ್ಕ್ ಬಿಕಾಸ್ ಮಸ್ತ್ ರಿಸ್ಕ್ ಫ್ಯಾಕ್ಟರ್ಸ್ ಆಂಡ್. ಸೊ ಒಂದು 10 ಒಂಜೆ ಇತ್ತಂಡ ಇಟ್ಸ್ ಸ್ಟಿಲ್ ವೆರಿ ಲೋ ರಿಸ್ಕ್. ಓಕೆ. ಇದು ಬ್ರೆಸ್ಟ್ ಕ್ಯಾನ್ಸರ್ ಅಂತ ಪನ್ನಾಗ ಅವೇನು ಎಂಚ ಐಡೆಂಟಿಫೈ ಮಾಡ್ಕೊಂಡು ಇದು ಒಂಜಿ ಜನಕ್ಕೆ ಬ್ರೆಸ್ಟ್ ಕ್ಯಾನ್ಸರ್ ಉಂಡು ಪಂಡ how do they know that they have it or no? So most often ನಮ್ಮ Indian culture ತೂಂಡ women are very chill. ಅಕುಲು ನಮಕ್ ದಾಲ ತೊಂದರೆ ಇಜ್ಜಿ ನಮ್ಮ ಇಲ್ಲದಕ್ಕಲ್ನೆ ಪೂರ ಟ್ರೀಟ್ಮೆಂಟ್ ಪೂರ ಎಡ್ಡೆದ ಪೂರ ತೂದ ಆಯ್ ಬುಕ್ಕ ನಮ್ಮನ ಹೆಲ್ತ್ ಬರ್ಪುನ ಅಕ್ಲೇಕ್. ಸೊ ದೇ ಜನರಲಿ ಟೆನ್ ಟು ಇಗ್ನೋರ್ ದಾಲ ಇತ್ತಂಡಲ್ಲ ಒಂಚೂರು ಬೆರಿ ಬೇನೆ ಒಂದುಂಡು ಬೇಲೆ ಮತ್ತೊಂದು ಇತ್ತ ಬೆರಿ ಬೇನೆ ಆಂಡ್ ಅಂತ ಅನ್ಪೇರು. ಸೊ ಅಂಚ ಬ್ರೆಸ್ಟೆಡ್ ಒಂಜಿ ಗಡ್ಡೆ ತೋಜುಂಡು ಜನರಲಿ ಡಸಂಟ್ ಡಿಸ್ಟರ್ಬ್ ದೆಮ್. ಒಂಜಿ 1 centimeter ದಾದಿಪ್ಪು ಬಟ್ ಬೇನೆ ದಾಲ ಇಪ್ಪುಜಿ ಐದಾವರೇ ತೊಂದರೆ ದಾಲ ಆಪುಜಿ. ಸೊ ಐಕೋಸ್ಕರ ತೋಜಾವುಜೆ. ಸೊ ದ್ಯಾಟ್ಸ್ ಒನ್ ಆಫ್ ದ ಮೋಸ್ಟ್ ಕಾಮನ್ ಸಿಂಪ್ಟಮ್, ಪೇನ್ಲೆಸ್ ಲಂಪ್ ಅಂದು. ಸೊ ಬೇನೆ ಇಜ್ಜಾಂದಿನ ಗಡ್ಡೆ. ಸೊ ಗಡ್ಡೆ ಬೇತೆ ರೀತಿ ಇಡ್ಬಾರು. ಕೆಲವೊಂದ್ಸತಿ ಪೇರ್ಕೊರ್ನಾಗ ಬಾಲೆಗೆ ಪೇರ್ಕೊರ್ನಾಗ ಬರ್ಪುಂಡು ಈ ಜನ ಮಾಮೂಲಿ ಇದೆ ಇಪ್ಪುಂಡು. ಮಸ್ತ್ ಜನ ಬಂದ್ಪೇರು ನಮಕ್ ಡೆಲಿವರಿ ಆನಾಗನೇ ಇತ್ತುಂಡು ಅಂಚ ನಮ್ಮ ಮಲ್ಲ ದಾಲ ಇಜ್ಜಿಂದು ಬುಡ್ದು ಬಿಡ್ತಾ ಅಂದೆ.
ಸೊ ಅಂಚ ಪೇನ್ಲೆಸ್ ಲಂಪ್ ಇಸ್ ಒನ್ ಆಫ್ ದ ಮೋಸ್ಟ್ ಇಂಪಾರ್ಟೆಂಟ್ ರಿಸ್ಕ್ ಫ್ಯಾಕ್ಟರ್ಸ್. ಅವು ಬುಡನ ಒಂಚೂರು ನಿಪ್ಪಲ್ ಚೇಂಜಸ್, ಡಿಸ್ಚಾರ್ಜ್ ಫ್ರಮ್ ದ ನಿಪ್ಪಲ್ ಪಂಡ ರಕ್ತ ಬತ್ತಿನ ನಿಪ್ಪಲ್ ಹಿಡ್ದು ಇಜ ಕಂಕುಲುಡು ಆಂಪಿಟೆಡ್ ಲಿಂಫ್ ನೋಡ್ಸ್ ಕರಳೆ ಅಂತ ಪನ್ಪನಮ. ಸೊ ಕರಳೆದಲ್ಲ ತೋಜಂಡ ಅಂಚಪುರ ಅವು ಪೂರ ಅಡ್ವಾನ್ಸ್ಡ್ ಒಂಚೂರು ಜಾಸ್ತಿ ಆಯ್ಬುಕ್ಕ ತೋಜನ್. ಮೋಸ್ಟ್ ಕಾಮನ್, ಮೋಸ್ಟ್ ಈಸಿಲಿ ಐಡೆಂಟಿಫೈಬಲ್ ಇಸ್ ಪೇನ್ಲೆಸ್ ಲಂಪ್. early yes and ಅವು ಬೇತೆ ನೆಟ್ಲ ಉಪ್ಪುಣ yes ಲಂಪ್ ಇಂಚ ಪೇನ್ಲೆಸ್ ಲಂಪ್ ನಮಟ ಪೇಷಂಟ್ಸ್ ಬಂದಾಗ ನೆಟ್ 90% ದಾಲ ಇಪ್ಪುಜಿ ಕ್ಯಾನ್ಸರ್ ಇಪ್ಪುಜಿ. ಓನ್ಲಿ 5% ಇಸ್ ಕ್ಯಾನ್ಸರ್ ಚಾನ್ಸ್. ಬಟ್ ಅವು ನಮ್ಮ ಬತ್ತದ ತೋಜಾದ ಪರೀಕ್ಷೆ ಮಲ್ತನ ಮಾತ್ರ ಗೊತ್ತಾಪುಂಡು. ಸಮ್ಟೈಮ್ಸ್ ಬಿಕಾಸ್ 1 ಸೆಂಟಿಮೀಟರ್ ಅದ ದಾಲ ಮಲ್ಲೆ ಜೀನ್ ಪಂಡ ಬುಡ್ರಂಡ 1 ವರ್ಷ ಆನಾಗ 5 ಸೆಂಟಿಮೀಟರ್ ದಾದ ಆದಿಪ್ಪುಂಡು. ನಮ್ಮ ಇತ್ತೆ ಆಯ್ನಾತ್ ಬೇಗ ಬಲೆ ಅಂತ ಪನ್ಪುನು. ಇತ್ತೆ ನಮ್ಮ ಫುಲ್ ಬ್ರೆಸ್ಟ್ ದೆಪ್ಪುನ ಟ್ರೀಟ್ಮೆಂಟ್ ಇಜ್ಜಿ ಆಯ್ನಾತ್ ಕಮ್ಮಿ. ಮೆಜಾರಿಟಿ ಆಫ್ ದೆಮ್ ಅಂಡಗು ಬ್ರೆಸ್ಟ್ ಕನ್ಸರ್ವೇಷನ್ ಸರ್ಜರಿ ಪಂಡ ಟ್ಯೂಮರ್ ಮಾತ್ರ ದೆತ್ತದ ಸರ್ಜರಿ ಮಲ್ಪೊಲಿ. ಸೊ ಐಕಾಕಲು ಅರ್ಲಿ ಬರೋಡಾಪುಂಡು, ಆಯ್ನಾತ್ ಬೇಗ ಬರೋಡಾಪುಂಡು. ಐಕೋಸ್ಕರ ನಮ್ಮ ದಾಲ ಇತ್ತಂಡಲ್ಲ ಒಂದ್ಸತಿ ಪೋದು ಪರೀಕ್ಷೆ ಮಲ್ಪಾದ ದಾಲ ಇಜ್ಜಿನ್ ಕನ್ಫರ್ಮ್ ಮಲ್ಪುನ ಎಡ್ಡೆ ಅಂತ ಅನ್ಪುನು. ಅಂಡಲ ಬಪ್ಪೆ ರಿಲೇಟ್ ಆದ ಬಟ್ ಇತ್ತೆ ಪಂಡದ್ ಮಸ್ತ್ ಜನ ಬೇಗ ಬರ್ಪೇರ್ ದಾಲ ಇಜ್ಜಂಡಲ ಬರ್ಪೇರ್. ಅಂಡ್ ಇತ್ತೆ early stage ಪಂಡರ್ ಇತ್ತೆ ಬ್ರೆಸ್ಟ್ ಕ್ಯಾನ್ಸರ್ ಇಂಚ ಸ್ಟೇಜಸ್ ಕ್ಯಾನ್ಸರ್ ಇಟ್ಲ ಸ್ಟೇಜಸ್ ಇಪ್ಪುಂಡು. ಸೊ ಸಾಮಾನ್ಯವಾದ ಪೂರ ಕ್ಯಾನ್ಸರ್ ಇಟ್ಲ ಸ್ಟೇಜಸ್ ಸೇಮ್ ಸ್ಟೇಜ್ 1 2 3 4 ಅಂತ ಪಂಡ್. ಸ್ಟೇಜ್ 0 ಉಂಡು. 0 ಪಂಡ ಪ್ರೀ ಕ್ಯಾನ್ಸರ್ ಆತಿಜಿ ನಾನು 1 ವರ್ಷ ಬುಡಂಡ ಕ್ಯಾನ್ಸರ್ ಆಪುಂಡು ಅಂಚ ಅವು ಲಂಪ್ ಇಪ್ಪುಜಿ. ಸೊ ಐನ ನಮ್ಮ ಸ್ಕ್ರೀನಿಂಗ್ ಪ್ರೋಗ್ರಾಮ್ ಯೂಶಲಿ ಫೈಂಡ್ ಔಟ್ ಮಲ್ಪ. ಸ್ಕ್ರೀನಿಂಗ್ ಪ್ರೋಗ್ರಾಮ್ ಪಂಡ ಇತೆನಿಕಲು ಸರ್ವೈಕಲ್ ಕ್ಯಾನ್ಸರ್ ನಮ್ಮ ದೇಶದ ಸ್ಕ್ರೀನಿಂಗ್ ಪ್ರೋಗ್ರಾಮ್ ಆಲ್ರೆಡಿ ಉಂಡು. ಸರ್ವೈಕಲ್ ಕ್ಯಾನ್ಸರ್ ಪಂಡ ನಮ್ಮ ಯೂಟ್ರಸ್ ಹಿಡ್ದು ತಿರ್ತು ಬರ್ಪುನ ಜಾಗ ಸರ್ವಿಕ್ಸ್ ಪ್ಯಾಪ್ಸ್ಮಿಯರ್ ಅಂತ ಕೇಂದಿಪ್ಪಾರ್. ಯೂಶಲಿ ವರ್ಷ ಪೂರ ಲೇಡೀಸಿಗೆ ಆಫ್ಟರ್ ರೀಪ್ರೊಡಕ್ಟಿವ್ ಏಜ್ ವರ್ಷ ಮಲ್ಪಾವರೆ ಪನ್ಪನಮ. ಅವು ಆ ಜಾಗಡು ಒಂದು ಸ್ವಾಬ್ ದೆತ್ತಡೆ ಟೆಸ್ಟೆಡ್ ಕಡಬುಡ್ನು. ಸೊ ಅವು ನ್ಯಾಷನಲೈಸ್ಡ್ ಸ್ಕ್ರೀನಿಂಗ್ ಪ್ರೋಗ್ರಾಮ್ ಓಲ್ ಗವರ್ಮೆಂಟ್ ಹಾಸ್ಪಿಟಲ್ ಓಲ್ಲ ಪೋಂಡಲ್ಲ ಅವು ಫ್ರೀ ಟೆಸ್ಟ್ that is available in India. ಅವು ಸರ್ವೈಕಲ್ ಕ್ಯಾನ್ಸರ್ಗೆ ಫಾರ್ಚುನೇಟ್ ಆದ ಉಂಡು. ಬ್ರೆಸ್ಟ್ ಕ್ಯಾನ್ಸರ್ಗೆ ಇಜ್ಜಿ. ಬ್ರೆಸ್ಟ್ ಕ್ಯಾನ್ಸರ್ ಬೇತೆ ದೇಶಡು ಅಬ್ರಾಡ್ ದೇ ಡೂ ಅ ಬೈ ಆನ್ಯುವಲ್ ಸ್ಕ್ರೀನಿಂಗ್ ಪಂಡ 2 ವರ್ಷಕ್ಕೆ ಒಂದ್ಸತಿ ಪೂರ ಜನಕ್ಕೆ ಫೋನ್ ಮಲ್ತದಲ್ಲೇ ಪೇರ್ ಇಂಚ ನಿಕ್ಲೆಗ್ ಡ್ಯೂ ಉಂಡು ಸ್ಕ್ರೀನಿಂಗ್ ಬಲೆ ಟೆಸ್ಟ್ ಮಲ್ಪಾಲೆ ನಮ್ಮಟ್ಟು ಸೊ ಜನಸಂಖ್ಯೆಲ್ಲ ಆತುಂಡು ನಮ್ಮಡ. ಸೊ ಅಂಚ ಮಲ್ಪಾರೆ ಆಪುಜಿ. ಸೊ ನಮ್ಮ ವಾಲಂಟ್ರಿ ಸ್ಕ್ರೀನಿಂಗ್ ಮಲ್ಪಾವ ಪಂಡ ಆಯ್ನ ಅಂತ ಪಂಡದು ಬಲೆ ಅಂತ ಪಂಡದು ಅಕಲ್ ಬೇತೆ ದಾಲ ಬೇರೆ ಎಂದು ಬರ್ಪೇರ್ ಆಸ್ಪತ್ರೆಗೆ ಅಪ್ಪಾಗ ನಮ್ಮ ಟೆಸ್ಟ್ ಮಲ್ಪಾವ. ಸೊ ಅಪೋರ್ಚುನಿಸ್ಟಿಕ್ ಸ್ಕ್ರೀನಿಂಗ್ ಅಂತ ಮಲ್ಪ. ಸೊ 2 ವರ್ಷಕ್ಕೆ ಒಂದ್ಸತಿ ಮ್ಯಾಮೋಗ್ರಫಿ ಇಂದ ಒಂಜಿ ಟೆಸ್ಟ್ ಮಲ್ಪುಂಡು. ಸೊ ಮ್ಯಾಮೋಗ್ರಫಿ ಪಂಡ ಬ್ರೆಸ್ಟ್ದ ಒಂಜಿ ಎಕ್ಸ್ರೇ ಲಕ ಅವು ಬ್ರೆಸ್ಟ್ದ ಎಕ್ಸ್ರೇ ನಮ್ಮ ಓಲ್ ಪೊಂಡಲ್ಲ ಫಿಲ್ಮ್ ಕೊರ್ಪೇರೆ ಎಂಕ್ಲೆ ಎಕ್ಸ್ರೇದ ಲಕನೆ ಓಲ್ ತೋಜಂಡಲ್ಲ ಅವು ತೋಜೊಂಡು ಪ್ರೀ ಕ್ಯಾನ್ಸರ್ದ ಸ್ಟೇಜ್ ಇಟ್ಟು ಚುಕ್ಕಿ ಕ್ಯಾಲ್ಸಿಫಿಕೇಶನ್ ಅಂತ ಪನ್ಪ ಗೊತ್ತಾಪುಂಡು. ಸೊ ಅವು ಅಪಗನೆ ಕಂಡು ಹಿಡಿಂಡ ಅವು ಕ್ಯಾನ್ಸರೇ ಆದಿಪ್ಪುಜಿ. ಸೊ ಬಾರಿ ಎಲ್ಲಿಯೋಡು ಟ್ರೀಟ್ಮೆಂಟ್ ಮುಗಿಪುಂಡು. ಕೀಮೋಥೆರಪಿ ರೇಡಿಯೇಷನ್ ಪೂರ ಕೇಂದಿಪ್ಪರು ಅವು ಪೂರ ದೆತ್ತೊನ್ನ ಅಗತ್ಯ ಇಪ್ಪುಜಿ. ಅಂಡ್ ಅವು ಅಕ್ಲೆಗೆ ಎಂಚ ಗೊತ್ತಾವು ಪಂಡ ಈ ರೀತಿ ಪ್ರೀ ಕ್ಯಾನ್ಸರ್ ಸ್ಟೇಜ್ ಬಂಡಾರ ಅವು ಅಕ್ಲೆಗೆ ಎಂಚ ಗೊತ್ತಾವು ಕರೆಕ್ಟ್ ತೋಜ ಅವಡ ಇಜ್ಜಾನ ಎಂಚ ಗೊತ್ತಾವು. ಸೊ ನಮ್ಮ ಇಂಡಿಯಾಡು ಪನ್ಪುನಾಂಡ 18+ ಸೆಲ್ಫ್ ಬ್ರೆಸ್ಟ್ ಎಕ್ಸಾಮಿನೇಷನ್ ಪಂಡದು ಅಡ್ವೈಸ್ ಮಲ್ಪ ಪಂಡ ಎವ್ರಿ ಮಂತ್ ನಿಖಲೆ ಪರೀಕ್ಷೆ ಮಲ್ತೋರ್ಲೆ ಮಿರರ್ದ ಎದುರು ಬೆಡ್ ಜೆತ್ತೊಂದು ತಿಂಗಾಲಕ್ಕೆ ಒಂಜಿ ಸರ್ತಿ. ಯೂಶಲಿ ಪೀರಿಯಡ್ಸ್ ಆದ 1 ವಾರದ ಬುಕ್ಕ ಬಿಕಾಸ್ ಪೀರಿಯಡ್ಸ್ ಆಯ್ ಬುಕ್ಕ 1 ವಾರ ಬೇನೆ ಇಪ್ಪುಂಡು ಅಂತ ಪಂಡದು ಪೀರಿಯಡ್ಸ್ ಆಯ್ ಆದ 1 ವಾರದ ಬುಕ್ಕ ಎಕ್ಸಾಮಿನ್ ಮಲ್ತೊನ್ಲೆ ದಾಲ ತಿಕ್ಕಣ ಇಂಚ ಫ್ಲಾಟ್ ಆಫ್ ದ ಫಿಂಗರ್ಸ್ ಇಡ್ ಪರೀಕ್ಷೆ ಮಲ್ತೊ ನೋಡು ಟಿಪ್ಪಡ್ ಮಲ್ತಂಡ ಪೂರ ಜನಕ್ಲೆ 10 ಗಂಟೆ ತಿಕ್ಕೊಂಡು ಅಂಚ ಫ್ಲಾಟ್ ಇಡ್ ಮಲ್ಪ್ಲೆ ಮಲ್ತದಾಲ ಸಮಸ್ಯೆ ಐತನ ತೋಜಾಲೆ. ದಟ್ ಇಸ್ 18+. ಆಲ್ ವಿಮೆನ್ 18+. ಪ್ರತಿ ತಿಂಗಳು ಮಲ್ಪೋಡು ಸೆಲ್ಫ್ ಬ್ರೆಸ್ಟ್ ಎಕ್ಸಾಮಿನೇಷನ್. ದಟ್ ಈಸ್ ಒನ್ ಫಾರ್ಮ್ ಆಫ್ ಸ್ಕ್ರೀನಿಂಗ್. ನಾನು ಒಂಜಿ 30 ವರ್ಷ ದಾಂಟಿ ಬುಕ್ಕ ವರ್ಷಕ್ಕೊಂದ್ಸತಿ ಅಲ್ಟ್ರಾಸೌಂಡ್ ಸ್ಕ್ಯಾನ್ ಮಲ್ಪೋಡು ಬ್ರೆಸ್ಟ್ ದಾನ್. ಸೊ ಸಾಮಾನ್ಯ ಪ್ರೋಬ್ದು ಇದು ಮಲ್ಪಿರತ್ತೆ ಸ್ಕ್ಯಾನ್ ಬಂಜಿದ ಪುರ ಮಲ್ಪೇರ ಅಂಚನೆ ಬ್ರೆಸ್ಟ್ದ ಸ್ಕ್ಯಾನ್ ಇಪ್ಪುಂಡು ವರ್ಷ ಮಲ್ಪಾವಡು. ಬುಕ್ಕ 40 ವರ್ಷ ದಾಂಟಿ ಬುಕ್ಕ 2 ವರ್ಷಕ್ಕೊಂದ್ಸತಿ ಈ ಮ್ಯಾಮೋಗ್ರಫಿ ಮಲ್ಪಾವಡು ಬ್ರೆಸ್ಟ್ದ ಎಕ್ಸ್ರೇ. ಬಿಕಾಸ್ 40 ವರ್ಷ ಆಯ್ ಬುಕ್ಕ ಅಲ್ಟ್ರಾಸೌಂಡ್ ಇಸ್ ನಾಟ್ ಸೊ ಯೂಸ್ಫುಲ್. ಆತಿ ಎಡ್ಡೆಡು ಗೊತ್ತಾಪುಜಿ ದ ಡೆನ್ಸಿಟಿ ಆಫ್ ದ ಬ್ರೆಸ್ಟ್ ಚೇಂಜಸ್ ವಯಸ್ ಆಯ್ಲಕ್ಕನೆ. ಸೊ ಅಂಚ 40 ವರ್ಷ ಆಯ್ಬುಕ್ಕ ದ ಬೆಸ್ಟ್ ಫಾರ್ಮ್ ಆಫ್ ಸ್ಕ್ರೀನಿಂಗ್ ಇಸ್ ಮ್ಯಾಮೋಗ್ರಫಿ. ಸೊ ದಿಸ್ ಇಸ್ ಏಜ್ ವೈಸ್ ಸ್ಕ್ರೀನಿಂಗ್ ದಟ್ ವಿ ರೆಕಮೆಂಡ್. ಅವೇರ್ನೆಸ್ ಇತ್ತಿನ ಕೊಲಿತೆ ಒಂದು ಪೂರ ಎಕ್ಸಿಕ್ಯೂಟಿವ್ ಹೆಲ್ತ್ ಚೆಕಪ್ ಅಂದ್ ಮಲ್ಪೇರ್ ನಿಂಕಲ್ ಹಾಸ್ಪಿಟಲ್ ಪೊಂಡ ಐಟು ಪೂರ ಇನ್ಕ್ಲೂಡೆಡ್ ಇಪ್ಪುಂಡು. ಬಟ್ ಆಸ್ ಯು ಸಿ ಮಸ್ತ್ ಜನಕ್ಕೆ ಎಕ್ಸಿಕ್ಯೂಟಿವ್ ಹೆಲ್ತ್ ಚೆಕಪ್ ಮಲ್ಪುನ ಹಚ್ಚಿತ್ತಿನ ಪರಿಸ್ಥಿತಿ ಇಪ್ಪುಜಿ. ಸೊ ಅಂಚಿನಕ್ಲೆಗೆ ನಮ್ಮ ಅಟ್ಲೀಸ್ಟ್ ಒಂದು ಮಲ್ಪಾಲೆ ಅಕಲ್ ಆಸ್ಪತ್ರೆ ಬಂದಾಗ ಮಲ್ಪಾವ ಕೇಂಟದು ಮಲ್ಪಾವ. ಅಂದ್ರೆ ಇರೋ ಸ್ಟೇಜಸ್ ಕಡ್ಪನೊಂದಿತ್ತಾರೆ. ಸೊ ಸ್ಟೇಜ್ 0 ಇಸ್ ಪ್ರೀ ಕ್ಯಾನ್ಸರ್. ಸ್ಟೇಜ್ 1 ಪಂಡ ಬ್ರೆಸ್ಟೆಡ್ ಮಾತ್ರ ಉಂಡು
ಒಂಜಿ ಎಲ್ಲಿ 1 ಸೆಂಟಿಮೀಟರ್ 2 ಸೆಂಟಿಮೀಟರ್ ಗಂಟೆ ಬ್ರೆಸ್ಟೆಡ್ ಮಾತ್ರ ಉಂಡು ಬೇತೆ ಒಲ್ಲೆಜ್. ಸ್ಟೇಜ್ 2 ಪಂಡ ಬ್ರೆಸ್ಟೆಡ್ ಒಂಚೂರು ಅಂಚಿಪೋತುಂಡು ಪಂಡ ಕಂಕುಲುಡು ಪೋದಿಪ್ಪು ಇಜ್ಜ ಒಂಚೂರು ಮಲ್ಲ ಆದಿಪ್ಪು ಸೈಜ್ಡ್ ಕಂಕುಲುಡು ಲಿಂಫ್ ನೋಡ್ಸ್ ಆದಿಪ್ಪು ಅಂಚ. ಸ್ಟೇಜ್ 3 ಪಂಡ ಅಗೇನ್ ಒಂಚೂರು ಜಾಸ್ತಿ ಆದಿಪ್ಪುಂಡು ಕಂಕುಲುಡು ಒಂಜಿ ರಡ್ಡು ಮೂಜಿ ಇಪ್ಪುಂಡು ಇಜ್ಜ ಒಂದ್ ಮಲ್ಲ ಗಂಟ ಆದಿಪ್ಪುಂಡು 2 ಸೆಂಟಿಮೀಟರ್ದು ಜಾಸ್ತಿ ಗಂಟ ಆದಿಪ್ಪುಂಡು. ಸ್ಟೇಜ್ 4 ಪಂಡ ಬ್ರೆಸ್ಟ್ ಕಂಕುಲು ಬುಡ್ದು ಬೇತೆ ಕಡೆಗೆ ಪೋತುಂಡು ಪಂಡ ಲಂಗ್ಸ್ ಪೋದಿಪ್ಪು ಲಿವರ್ ಪೋದಿಪ್ಪು ಓಲ್ಲ. ಸ್ಟೇಜ್ 4 ಆಯ್ಬುಕ್ಕ ನಮಕ್ ಆಪ್ಷನ್ಸ್ ಕಮ್ಮಿ ಟ್ರೀಟ್ಮೆಂಟ್ ಬಿಕಾಸ್ ಪೂರ ಡಿಸೀಸ್ ದೆಪ್ಪರ ಆಪು ಜೊತೆ ಇತ್ತೆ ಬ್ರೆಸ್ಟೆಡ್ ಇತ್ತನ ನಮ ಬ್ರೆಸ್ಟ್ ದೆಪ್ಪೋಲಿ ಲಂಗ್ಸ್ಡ್ ಕಾಯಿಲೆ ಪೋಂಡ ಲಂಗ್ಸ್ ದೆತ್ತಂಡ ಮನುಷ್ಯ ಬದುಕು ಜಾತಿ. ಸೊ ಅಂಚ ಲಂಗ್ಸ್ ಬೋನ್ ಲಿವರ್ ಅಂಚ ಪೋಂಡ ಬೊಕ್ಕ ನಮಕ್ ಜಾಸ್ತಿ ಆಪ್ಷನ್ಸ್ ಇಪ್ಪುಜಿ ಟ್ರೀಟ್ಮೆಂಟ್. ಸೊ ಆಯ್ನಾತ್ ಸ್ಟೇಜ್ 1 2 3 ಬತ್ತನ ನಮ ಕ್ಯೂರ್ ಮಲ್ಪರೆ ಚಾನ್ಸಸ್ ಹೆಚ್ಚು. ಸೊ ಅವು ಅಡೆಡ್ದು ಮಲ್ಟಿಪ್ಲೈ ಎಸ್ ನನ್ನ ಬೇತೆ ಜಾಗ ಪೋಂದಿಪ್ಪು. ಓಕೆ ಸೊ ಐತೆ ಟ್ರೀಟ್ಮೆಂಟ್ಸ್ ಯೂಶುವಲಿ ಎಂಚ? ಸೊ ಸ್ಟೇಜ್ ವೈಸ್ ಟ್ರೀಟ್ಮೆಂಟ್ ಚೇಂಜ್ ಆಪುಂಡು. ಸ್ಟೇಜ್ 0 ಯಾನ್ ಪನ್ಲಕ ಬಜಿ ಸರ್ಜರಿ ಆವುಂಡು ಆ ಜಾಗ ಮಾತ್ರ ದೆತ್ತಂಡೆ ಆವುಂಡು ಬೇತೆ ದಾಲ ಬೋಡಾಪು. ಕೆಲವೊಂದ್ಸತಿ ಹಾರ್ಮೋನ್ ಟ್ರೀಟ್ಮೆಂಟ್ ಅಂತ ಪಂಡದು ಒಂಜಿ ಟ್ಯಾಬ್ಲೆಟ್ ಪಾಡ್ವೇರು ಒಂಜಿ ವೇಳೆ ರಿಸ್ಕ್ ಫ್ಯಾಕ್ಟರ್ ಜಾಸ್ತಿ ಇತ್ತಂಡ ಪೂರ ಬರಂದಿಲ್ಲಕ ಒಂಜಿ ಟ್ಯಾಬ್ಲೆಟ್ ಪಾಡ್ವೇರು. ಬಟ್ ಸ್ಟೇಜ್ 1 ಒಂದ್ಸತಿ ಕ್ಯಾನ್ಸರ್ ಅಂದು ಡಯಾಗ್ನೋಸ್ ಆಗ್ಬುಕ್ಕ ಐಟ್ ನಿಕುಲು ಕೀಮೊಥೆರಪಿ ರೇಡಿಯೇಷನ್ ಪೂರ ದೆತ್ತೋ ನೋಡಾಪು. ಸೊ ಐಕೆ ನಮ್ಮ ಆಯ್ನಾತ್ ಪ್ರೀ ಕ್ಯಾನ್ಸರ್ ಡೇ ಬಲೆ ಅಂತ ಪನ್ಪುಂಡು ಬೇತೆ ಪೂರ ಟ್ರೀಟ್ಮೆಂಟ್ ಅವಾಯ್ಡ್ ಆಪುಂಡತಿ. ನೆಟ್ ಮಸ್ತ್ ಬಂಗ ಡಿಟೆಕ್ಟ್ ಆಯ್ರದ ಐಟ್ ಪೇನ್ ಇಜ್ಜಿಂದ. ಎಸ್ it doesn't cause any problem to the patient. Pain ರಕ್ತ ತೂಂಡ ಪೇಷಂಟ್ಸ್ ಬೇಗ ಬರ್ಪೇರು ಡಾಕ್ಟರ್ ನಾಡೆ ಏಪಲ. ಸೊ ನೆಟ್ ದಾಲೆ ಇಪ್ಪು ಜಾತೆ ರಕ್ತ ಬರ್ಪನ್ಲ ಮಸ್ತ್ ಲೇಟ್. ಸೊ ಅಂಚ ಆಯ್ನ ಮಸ್ತ್ ಲೇಟ್ ಆಪುಂಡು ಬತ್ತು ತೋಜಾನಾಗನೆ ಲೇಟ್ ಆದಿಪ್ಪುಂಡು. ಬೊಕ ಟ್ರೀಟ್ಮೆಂಟ್ ಇತ್ತೆ ಕ್ಯಾನ್ಸರ್ ದ ಟ್ರೀಟ್ಮೆಂಟ್ ಅಂತ ಬಂದಾಗನೆ ಒಂಜಿ ಹೆಡ್ಡೇಕ್. ಕ್ಯಾನ್ಸರ್ ಇಸ್ ಅ ಡಿಫಿಕಲ್ಟ್ ಡಯಾಗ್ನೋಸಿಸ್. ಏರ್ಲ ಫಸ್ಟ್ ಬತ್ತದ ನಮ್ಮ ಇಮಿಡಿಯೇಟ್ಲಿ ಕ್ಯಾನ್ಸರ್ ಆವಡು ಈ ಒಂದು ಆವಡು ನೆಕ್ಸ್ಟ್ ಡೇ ಬರ್ಪುಜೇರ್ ಹಾಕೋ ಟ್ರೀಟ್ಮೆಂಟ್. ಸೊ ನಮ್ಮ ಬ್ರೇಕಿಂಗ್ ದ ನ್ಯೂಸ್ ಟು ದ ಪೇಷಂಟ್ ಇಟ್ ಸೆಲ್ಫ್ ಇಸ್ ಅ ಚಾಪ್ಟರ್ ಫಾರ್ ಅಸ್. ನಮ್ಮ ಕಲ್ಪನಾಗ ಎಂಚ ಬ್ರೇಕ್ ಮಲ್ಪೋಡು ನ್ಯೂಸ್ ಟು ದ ಪೇಷಂಟ್ ಪ್ರೋಸೆಸ್ ಮನ್ಪರ್ ಎಂಕ್ಲೆಗ್ ಜನಕ್ಲೆಗ್ ಇಂಚ ಇಷ್ಟ ಒಂಜಿ ಎಕ್ಸಾಂಪಲ್ ದೊಟ್ಟಿಗಿತ್ತು ಏರಾಂಡ ಈ ನಡೆ ಬತ್ತೇರು ಟೆಸ್ಟ್ಗೆ ಬತ್ತೇರು ಆಯ್ತಾ ಎಂಚಿನ ಪ್ರೋಸೆಸ್ ನಿಕ್ಲೆ ಎಂಚ ಪಾತೇರು ಅಕ್ಲೆಗ್ ಮೆಂಟಲಿ ತದನ್ಲ ಸ್ಟ್ರಾಂಗ್ ಆಯ್ರದಲ್ಲ ಪನ್ಪರ ಎಂಚಿನ ಮೋಸ್ಟ್ ಆಫ್ ದ ಪೇಷಂಟ್ಸ್ ನಮ್ಮಟ್ಟ ರೀಟೈನ್ ಆಪುನೇ ಐಕೋಸ್ಕರ ಬಿಕಾಸ್ ನಮ್ಮ ಪಾತೆರ್ದು ಅಕ್ಲಿಂಗ್ ಕೌನ್ಸಿಲ್ ಮಲ್ತದ ಅಕಲ್ ಬುಕ್ಕ ಬೇತೆ ಏರೆಡಲ್ಲ ಟ್ರೀಟ್ಮೆಂಟ್ ತೊಂದ್ರೆ ಇಷ್ಟ ಆಪುಜಿ ಅಕ್ಲಿ ಬಿಕಾಸ್ ಆತ್ ಪಾತೆರ್ದಿಪ್ಪ ನಮ್ಮ ಟೀಮ್ ಆದ್ ಕುಡ ಐನೆ ಪಂಡದು ಒಂದು ಮಲ್ತನ ಒಂದು ಯೂಸ್ ಆಪುಂಡು ಅಕಲ್ನ ಆಪ್ಷನ್ಸ್ ಕೇಂಡದು ಇತ್ತೆ ಕ್ಯಾನ್ಸರ್ ಟ್ರೀಟ್ಮೆಂಟ್ ಇಸ್ ವೆರಿ ಪರ್ಸನಲೈಸ್ಡ್ ಪಂಡ ದುಂಬು ಪುಡ ಸ್ಟೇಜ್ 1 ಒಂಜಿ ಟ್ರೀಟ್ಮೆಂಟ್ ಸ್ಟೇಜ್ 2 ಒಂಜಿ ಟ್ರೀಟ್ಮೆಂಟ್ ಅಂಚೈತನ್ ಇತ್ತೆ ಆ ಪೇಷಂಟ್ಗೆ ದಾದ ಸೂಟೇಬಲ್ ಉಂಡು ಆ ಏಜ್ಗೆ ಅಕ್ಲೆಗ್ ದಾದ ಪೂರ ತಡೆ ಉಂಡ್ರೆ ಆಪುಂಡು ಐನ್ ಪೂರ ತೂದೇ ಟ್ರೀಟ್ಮೆಂಟ್ ಕೊರ್ಪುಂಡು. ಇಟ್ ಈಸ್ ಇಂಡಿವಿಜುವಲೈಸ್ಡ್. ಸೊ ಅಂಚ ಫಸ್ಟ್ ಪೇಷಂಟ್ ಬಂದಾಗ ಎಂಕಲ್ಡ ಪೇನ್ಲೆಸ್ ಲಂಪ್ ಅಂತ ಬರ್ಪೇರು ಸಾಮಾನ್ಯವಾದ ಬರ್ಪುನ ಕಂಪ್ಲೇಂಟ್ ಅಂಚ ಬಿಕಾಸ್ ದ ಅವೇರ್ನೆಸ್ ಇಸ್ ಇನ್ಕ್ರೀಸ್ಡ್ ಇತ್ತೆ ಬರೋಂದುಲ್ಲೇರು 30 ವರ್ಷದಕ್ಕೆಲ್ಲ ಬರ್ಪೇರು. ನಮ್ಮ ಯಂಗೆಸ್ಟ್ ತೂಯಿನ ಆಕ್ಚುಲಿ 3-year-old ಪೇಷಂಟ್. Yes, it was a baby. So that was a genetic component. It was unfortunate. But treatable cancer, cure maltadu kadabod. The patient is, unfortunately, you have to still call the baby patient because diagnosed cancer aiboka. The patient is healthy now. ಸೊ ಫಸ್ಟ್ ಬಂದಾಗ ಪೇನ್ಲೆಸ್ ಲಂಪ್ ಅಂತ ಬರ್ಪೇರು. ಸೊ ಬಂದಾಗ ನಮ್ಮ ಲೈಕ್ ಐ ಸೆಡ್ ಮ್ಯಾಮೋಗ್ರಫಿ ಇಂದೊಂಜಿ ಮಲ್ಪವ ಬ್ರೆಸ್ಟ್ ಎಕ್ಸ್ರೇ ಆಯ್ತು ಒಟ್ಟಿಗೂ ಸ್ಕ್ಯಾನಿಂಗ್ಲ ಒಟ್ಟಿಗೆ ಮಲ್ಪೇರು. ಸೊ ಅವು ಓಲ್ ಉಂಡು ಎಕ್ಸಾಕ್ಟ್ಲಿ ನಮಗೆ ಗೊತ್ತುಂಡು ಒಂಜೆ ಉಂಡ ರಡ್ಡು ಮೂಜಿ ಉಂಡ ಕಂಕುಲಡ್ ದಾಲ ಉಂಡ ಪೂರ ಡೀಟೇಲ್ಸ್ ಗೊತ್ತಾಪುಂಡು ಐಟೆ ಅವು ಆಯ್ ಬೊಕ್ಕ ಐಕ್ ಸೂಜಿ ಟೆಸ್ಟ್ ಬಯೋಪ್ಸಿ ಅಂತ ಪಂಡದು ಒಂಜಿ ಮಲ್ಪ. ಸೊ ಒಂಜಿ ಗಂಟದ ಉಲಾಯ್ ಒಂಜಿ ನೀಡಲ್ ಪಾಡ್ದು ಐಡ್ದು ಒಂಚೂರು ಟಿಶ್ಯೂ ದೆತ್ತದ ಕಡಬಿಡುವ ಐನ ಅಕ್ಕಲ ಮೈಕ್ರೋಸ್ಕೋಪ್ದ ಡೀಡ್ ತೂತು ಕ್ಯಾನ್ಸರ್ ಉಂಡ ಇಜ್ಜ ಅಂತ ಪನ್ಪೇರು. ವಾ ಗ್ರೇಡ್ ಉಂಡು ಬೊಕ್ಕ ದಾದ ಟೈಪ್ಸ್ ಆಫ್ ಕ್ಯಾನ್ಸರ್ ಉಂಡು ಬ್ರೆಸ್ಟ್ ಕ್ಯಾನ್ಸರ್ ಹಾರ್ಮೋನ್ ಟೈಪ್ಸ್ ಅಂತ ಪೂರ ಬರ್ಪುಂಡು ಅವು ಪೂರ ಪಂಡ್ರೆ ಆಪುಂಡು ಅಕ್ಲೆ ಮೈಕ್ರೋಸ್ಕೋಪ್ ದಾಡಿಟ್ಟು. ಸೊ ನಮ್ಮ ಕ್ಯಾನ್ಸರ್ ಡಯಾಗ್ನೋಸಿಸ್ ಪೇಷಂಟ್ ನಿಕ್ಲ್ಡ ಕ್ಯಾನ್ಸರ್ ಉಂಡು ನಿಕ್ಲೆಗ್ ಕ್ಯಾನ್ಸರ್ ಉಂಡು ಅಂತ ಪನೋಡಾಂಡ ಇಂಕ್ಲೆಗ್ ಆ ಬಯೋಪ್ಸಿ ರಿಪೋರ್ಟ್ ಬೋರ್ಡು ಆ ನೆಟ್ ಬ್ರೆಸ್ಟ್ ಕ್ಯಾನ್ಸರ್ ಎಲ್ಲ ಟೈಪ್ಸ್ ಉಂಡು. ಎಸ್ ಸಬ್ ಟೈಪ್ಸ್ ಪಂಡ ಚೂರ್ ಕ್ಯಾನ್ಸರ್ ಪಿರ ಬರ್ಪುನ ಚಾನ್ಸಸ್ ಮಸ್ತ್ ಕಮ್ಮಿ ಇಪ್ಪುಂಡು. ಚೂರ್ ಕೈಂಡ್ ಆಫ್ ಸಬ್ ಟೈಪ್ಸ್ ಆಫ್ ಕ್ಯಾನ್ಸರ್ ಐಕೆ ಸ್ಪೆಸಿಫಿಕ್ ಆದ ಒಂಜಿ ಟ್ರೀಟ್ಮೆಂಟ್ ಇಪ್ಪುಂಡು ಒಂಜಿ ಟಾರ್ಗೆಟೆಡ್ ಟ್ರೀಟ್ಮೆಂಟ್ ಅಂತ ಪಂಡದು. ಸೊ ಅಂಚ ಸಬ್ ಟೈಪ್ಸ್ ಪೂರ ಉಂಡಿತ್ತೆ ಅಡ್ವಾನ್ಸ್ ಆತನ್ ಮಸ್ತ್ ಕ್ಯಾನ್ಸರ್ ಟ್ರೀಟ್ಮೆಂಟ್. ವೆರಿ ಫಾರ್ಚುನೇಟ್ಲಿ ಪೂರ ಟ್ರೀಟ್ಮೆಂಟ್ ಐತೆ ದುಂಬು ಪೂರಕ್ಕೆ ಏನೊಂದಿತ್ತಾರೆ ಆಕಲ್ ಟ್ರೀಟ್ಮೆಂಟ್ US ಪೋದ್ ಬರ್ತೀರ ಇತ್ತೆ ಪೋಡ್ ಇಜ್ಜಿ ಪೂರಲ್ಲ ನಮ್ಮಟನೆ ಅವೈಲಬಲ್ ಉಂಡು ಅಟ್ ಕಾಸ್ಟ್ಸ್ ಆಬ್ವಿಯಸ್ಲಿ ಪೂರಲ್ಲ ಫ್ರೀ ಇಪ್ಪುಜಿ ಮಸ್ತ್ ಆಲ್ಮೋಸ್ಟ್ ಒಂಜಿ 60% ಆತ ಆಯುಷ್ಮಾನ್ ಫ್ರೀ ಇಲ್ಲ ಬರ್ಪುಂಡು. ಆಯುಷ್ಮಾನ್ ಭಾರತ್ ಸ್ಕೀಮ್ ಪೂರ ಫ್ರೀ ಆಪುಂಡು ಕ್ಯಾನ್ಸರ್ ಟ್ರೀಟ್ಮೆಂಟ್ ಇನ್ಕ್ಲೂಡಿಂಗ್ ಕೀಮೊಥೆರಪಿ ರೇಡಿಯೇಷನ್ ಪೂರಲ್ಲ. chemotherapy is very expensive. No ಪಂಡ ಅವೇ ಆನ್ ಅನ್ ಆವ್ರೇಜ್ ಒಂದು ಈತ್ ಕೊರೋಡು ಒಂದು ಇತ್ತಿನ ಬೇಸಿಕ್ ಕೀಮೋ ಪೂರ ಫ್ರೀ ಬರ್ಪುಂಡು ಐತೆ ಅಡ್ವಾನ್ಸ್ಡ್ ಕೀಮೋ ದೆತ್ತ ನೋಡಂಡ ಪರ್
ಸೈಕಲ್ ಅಂತ ಪನ್ಪನಮ್ಮ ಯೂಶ್ವಲಿ 8 ಸೈಕಲ್ಸ್ 3 ವಾರಾಗ ಒಂದ್ಸತಿ ದೆತೊಂಡ್ರೆ ಪೂರ ಇಪ್ಪುಂಡು ಅಂಚ ದೆತೊನ್ನಾಗ ಅವು ಕಾಸ್ಟ್ ಕೀಪ್ ಆನ್ ಇನ್ಕ್ರೀಸಿಂಗ್ ಕೆಲವೊಂದ್ಸತಿ ಅಂಟಿಲ್ ಪ್ರೋಗ್ರೆಷನ್ ದೆತೊಂಡು ಒಂದೇ ಇಪ್ಪುಡು ಆಪುಂಡು ಅಪ್ಪಾಗ ಪೂರ ಜಾಸ್ತಿ ಆಪುಂಡು ಬಟ್ ಇಟ್ ಡಿಪೆಂಡ್ಸ್ ಆನ್ ವಾಟ್ ಸ್ಟೇಜ್ ಯು ಗೆಟ್ ಡಯಾಗ್ನೋಸ್ಡ್ ಇನ್. ಸೊ ಫಸ್ಟ್ ನಮ್ಮ ಕ್ಯಾನ್ಸರ್ ಇರೆ ಗುಂಡು ಪನೋಡಾಂಡ ಒಂಜಿ ಬಯಾಪ್ಸಿ ರಿಪೋರ್ಟ್ ಬೋಡಿ ಬೋರ್ಡ್ ಕ್ಯಾನ್ಸರ್ದು ಟ್ರೀಟ್ಮೆಂಟ್ ಶುರು ಮಲ್ಪೋಡಾಂಡ ನಮಕ್ ಬಯಾಪ್ಸಿ ರಿಪೋರ್ಟ್ ಬೋಡಿ ಬಿಕಾಸ್ ಇಮೇಜ್ ಎಕ್ಸ್ರೇ ಅಲ್ಟ್ರಾಸೌಂಡ್ ಪೂರ ಮಲ್ಪನಾಗ ಐಟ್ ಇಪ್ಪು ಒಂದು ಪನ್ರೆ ಅವು ಅತೆ ಉಂಡು ಒಂದು 100% ಪನ್ರೆ ಆಪುಜಿ. ಬಯಾಪ್ಸಿ ಈಸ್ ಪ್ರೂಫ್ ಆಫ್ ಕ್ಯಾನ್ಸರ್. ಸೊ ಬಯಾಪ್ಸಿ ಆಯ್ ಬುಕ್ಕನೆ ನಮ್ಮ ಟ್ರೀಟ್ಮೆಂಟ್ ಕ್ಯಾನ್ಸರ್ದು ಟ್ರೀಟ್ಮೆಂಟ್ ಶುರು ಮಾಡ್ತೀವಿ. ಇಟ್ಸ್ ಲೀಗಲಿ when we break the news again first question that comes to us is what stage ವಾ ಸ್ಟೇಜ್ ಉಂಡು ಇತ್ತೆ ಅಂತ ಬಿಕಾಸ್ ಸಾಮಾನ್ಯ ಪೂರ ಜನಕ್ಲೈತೆ ಸ್ಟೇಜ್ ಉಂಡು ಕ್ಯಾನ್ಸರ್ ಅಂತ ಗೊತ್ತಾತನ್. ಸೊ ಕ್ಯಾನ್ಸರ್ ಡಯಾಗ್ನೋಸಿಸ್ ಯೂಶಲಿ ಏಜ್ ಆತಿನಕಲು ಮಸ್ತ್ ಈಸಿಲಿ ಆಕ್ಸೆಪ್ಟ್ ಮಲ್ಪೋಯ್ರು ನಮ್ಮ ತೂಯಿಲಕ ಬಿಕಾಸ್ ವಯಸ್ಸಾತಿನತೆ ಅದಾದೊಂಡು ಅಂಚಿನ ಆಟಿಟ್ಯೂಡ್ ಇಪ್ಪುಂಡು ನನ್ನ 8 ವರ್ಷ ಅಂಚಿನ ಆಟಿಟ್ಯೂಡ್ ಇಪ್ಪುಂಡು ಎಲ್ಲಿ ಹಾಕ್ಲಿಕ್ಕೆ ಮಸ್ತ್ ಡಿಫಿಕಲ್ಟ್. ಬಟ್ ಇತ್ತೆ ನಮ್ಮ ಒಂದು ಇಪ್ಪಲಕ ಹಾರ್ಟ್ ಅಟ್ಯಾಕ್ಸ್ ಆಲ್ಸೋ ಹ್ಯಾವ್ ಇನ್ಕ್ರೀಸ್ಡ್ ಇನ್ ಯಂಗರ್ ಪೀಪಲ್. ದ ಸೇಮ್ ವೇ ಕ್ಯಾನ್ಸರ್ಲ ಮಸ್ತ್ ಜಾಸ್ತಿ ಆತನ್ 30 to 45 ಏಜ್ ಗ್ರೂಪ್ ಮಸ್ತ್ ಜಾಸ್ತಿ ಆತನ್. ಸೊ ಲಾಟ್ ಆಫ್ ಯಂಗ್ ಪೀಪಲ್ ಕಮಿಂಗ್ ವಿತ್ ಕ್ಯಾನ್ಸರ್ ಬಟ್ ಇಟ್ಸ್ ಅ ಸ್ಲೋ ಪ್ರೋಸೆಸ್. ನಮ್ಮ ಫಸ್ಟಿಗೆ ಡಯಾಗ್ನೋಸಿಸ್ ಪನ್ಪ ದೆನ್ ವಿಲ್ ಟೆಲ್ ವಾಟ್ ಸ್ಟೇಜ್ ದೇ ಆರ್ ಇನ್. ಸ್ಟೇಜ್ ಈಸ್ ಬೇಸ್ಡ್ ಆನ್ ನಮ್ಮ ದಾದಪುರ ತೂವೊಂದುಲ್ಲ ಏತ್ ಲಿಂಫ್ ನೋಡ್ಸ್ ಉಂಡು ಕೆಲವೊಂದ್ಸತಿ ಸ್ಟೇಜ್ ಮಲ್ಪರೆ ನನ್ನ ಚೂರು ಇನ್ವೆಸ್ಟಿಗೇಷನ್ ಬೋರ್ಡ್ ಆಪುಂಡು CT ಸ್ಕ್ಯಾನ್ ಬೋನ್ ಸ್ಕ್ಯಾನ್ ಪೆಟ್ ಸ್ಕ್ಯಾನ್ ಅಂತ ಕೇಂದಿಪ್ಪರ್. ಪೆಟ್ ಸ್ಕ್ಯಾನ್ ಪಂಡ ಹೆಡ್ ಟು ಟೋ ಓಲ್ ಪೂರ ಸ್ಪ್ರೆಡ್ ಆತನ ಅಂತ ಗೊತ್ತಾಪುಂಡು ಎಂಕ್ಲೆ. ಸೊ ಐನ್ ತೂದು ಪನ್ಪ ಅವು ಕೆಲವೊಂದು ಸ್ಟೇಜಸ್ಗೆ ಮಾತ್ರ ಅಡಿಷನಲ್ ಇನ್ವೆಸ್ಟಿಗೇಷನ್ ಬೋರ್ಡ್. ಸ್ಟೇಜ್ 1 and 2 ನಮ್ಮ ಈತ್ ಬಯಾಪ್ಸಿ ಎಕ್ಸ್ರೇ ಅಲ್ಟ್ರಾಸೌಂಡ್ ತೂದು ಪನ್ರೆ ಆಪುಂಡು. ಸ್ಟೇಜ್ 3 and 4 ಪನೋಡಾಂಡ ಈ ಅಡಿಷನಲ್ ಇನ್ವೆಸ್ಟಿಗೇಷನ್ಸ್ ಬೋರ್ಡ್ ಆಪುಂಡು ಐನ್ ಪೂರ ತೂದು ಪನ್ಪ. ಸ್ಟೇಜ್ 4 is most difficult to break because ನಮಕ್ ಟ್ರೀಟ್ಮೆಂಟ್ ಆಪ್ಷನ್ಸ್ ಇಜ್ಜಿ ಟ್ರೀಟ್ಮೆಂಟ್ ಆಪ್ಷನ್ಸ್ ನಮಕ್ ಟ್ರೀಟ್ ಮಲ್ಪರ ಆಪುಜಿಂದಿನ ಇಪ್ಪುನಾಗ ನಮಕ್ಕೆ ಆಕ್ಸೆಪ್ಟ್ ಮಲ್ಪರ ಕಷ್ಟ. ಸೊ ನಮಕ್ ಪೇಷಂಟ್ಸ್ ಪನ್ಪುನಲ್ಲ ಕಷ್ಟ. ಸೊ ಸ್ಟೇಜ್ 4 ಆಲ್ಮೋಸ್ಟ್ ಲೈಕ್ ಯಾ it is like I wouldn't say death sentence today. ನಮ್ಮ ಕ್ವಾಲಿಟಿ ಆಫ್ ಲೈಫ್ ತೂಪ ಪಂಡ ಅಕ್ಕಲ್ನ ಬೇಲೆ ಮಲ್ಪರ ಒಂದಿಪ್ಪೋಡು ಅಕ್ಕಲ್ ಜೀವನ ಇತ್ತಿಮುಟ. ಸೊ ಕಂಟ್ರೋಲ್ ಮಲ್ಪರ ಆಪುಂಡು ಕಾಯಿಲೆ ಕ್ಯೂರ್ ಮಲ್ಪರ ಆಪುಜಿ ಸ್ಟೇಜ್ 4 ಪೂರ ದೆಪ್ಪರ ಆಪುಜಿ. ಸ್ಟೇಜ್ 3 ಮೊಟ ನಮ್ಮ ಪೂರ ಕ್ಯೂರ್ ಮಲ್ಪೋಲಿ ಕಂಪ್ಲೀಟ್ ಕ್ಯೂರ್ ಮಲ್ಪರ. ನಥಿಂಗ್ ಇಸ್ 0 or 100% ಮೆಡಿಸಿನ್ ಇನ್ ಲೈಫ್ ಆಲ್ಸೋ ಅಂಚನೆ ಒಂದೆಟ್ಲ 100% ಅಂತ ಪನ್ಪುಜಿ ಬಟ್ 98% ಮುಟ್ಟ ಕ್ಯೂರ್ ಉಂಟು ಪಂಡ 100 ಜನಕ್ಕೆ ಟ್ರೀಟ್ಮೆಂಟ್ ದೆತೊಂಡ ಐಟ್ 98 ಜನಕ್ಕೆ ಕ್ಯೂರ್ ಅಪ್ 2 ಜನ ದಿಸೆ ನಮ್ಮ ಪಂಡ್ರಪುಜಿ. ಬಟ್ ಸ್ಟೇಜ್ 4 ಅಂಚಾತ್ ಕಂಟ್ರೋಲ್ ಮಲ್ಪೋಲಿ ಕ್ಯೂರ್ ಮಲ್ಪರ ಆಪುಜಿ. ಸೊ ದಟ್ ಇಸ್ ಅ ಮೋಸ್ಟ್ ಡಿಫಿಕಲ್ಟ್ ಟು ಬ್ರೇಕ್. ಸೊ ನಮ್ಮ ಪಾತೆರ್ವ ಫಸ್ಟ್ ಅಕಲ್ ಒಂಚೂರು ಬುಲ್ಪೇರು ಅಕ್ಲೆ ಬುಲ್ಪರೆ ಟೈಮ್ ಕೊರ್ಪ ಫ್ಯಾಮಿಲಿ ಇಪ್ಪೇರು ಫ್ಯಾಮಿಲಿ ಬಿಕಾಸ್ ಇಟ್ಸ್ ಅ ಲಾಟ್ ಆಫ್ ಚೇಂಜ್ ರೈಟ್ ಪಂಡ ಕ್ಯಾನ್ಸರ್ ಡಯಾಗ್ನೋಸಿಸ್ ದೆತೊನ್ನ ಮಾತ್ರ ಅದು ಕೆಲವೊಂದ್ಸತಿ ವರ್ಕಿಂಗ್ ವಿಮೆನ್ ಇಪ್ಪೇರು ಅಕಲ್ನ ವರ್ಕ್ ಲೈಫ್ ಪೋಪುಂಡತೆ ದೇ ಹ್ಯಾವ್ ಟು ಟೇಕ್ ಅ ಬ್ರೇಕ್. ಇಟ್ಸ್ ವೆರಿ ಡಿಫಿಕಲ್ಟ್ ಫ್ರಮ್ ದೇರ್ ಪರ್ಸ್ಪೆಕ್ಟಿವ್. ಫೈನಾನ್ಸಸ್ ತೋಡು ಆಗಲ ಇಮಿಡಿಯೇಟ್ ಫ್ಯಾಮಿಲಿ ಪ್ರಾಬ್ಲಮ್ಸ್ ಇಪ್ಪು ಐನ್ ಮ್ಯಾನೇಜ್ ಮಾಡ್ಬೋದು ಟ್ರೀಟ್ಮೆಂಟ್ಗೆ ಎಂಚ ಬರ್ಪುಂಡು ಕೆಲವೊಂದ್ಸತಿ ಜೋಕುಲ್ ಇಪ್ಪೇರು ಎಲ್ಲೇ ಜೋಕುಲೇನು ಬಿಡ್ದು ಟ್ರೀಟ್ಮೆಂಟ್ ಬರೋಡಾಪುಂಡು. ಸೊ ಆಲ್ ಆಫ್ ದ್ಯಾಟ್ ವಿ ನೀಡ್ ಟು ಟಾಕ್. So cancer treatment is not just treating the cancer. It's treating the entire family in motivating them to come back for treatment. Akule barande itana treatment nama diagnosis pandadu use ijate. Akle ondu pura encha manage malpoli inda nama help malpodapun. So we have counselors. We ourselves spend enough time. So first time bannaga it takes at least 30 to 45 minutes. Because you have to tell them all the options. ಆಜಿ ತಿಂಗಳು ಮುಟ್ಟ ಎಂಚ ಟ್ರೀಟ್ಮೆಂಟ್ ಆಪುಂಡು ಪೂರಲ ಪನೋಡ್ ಆಪುಂಡು ಅಕಲ್ ಎಂಚ ಮ್ಯಾನೇಜ್ ಮಲ್ಪೇರು ಅಕ್ಲೆ ಬರ್ರೆ ಆಪುಂಡ. ಮೋಸ್ಟ್ ಡಿಫಿಕಲ್ಟ್ ಪಾರ್ಟ್ ಟು ಬಿ ಬಯಸ್ಡ್ ಇಸ್ ಕೀಮೊಥೆರಪಿ ಇನ್ ಆಲ್ ಆಫ್ ದಿಸ್. ಸರ್ಜರಿ ಕೀಮೊಥೆರಪಿ ರೇಡಿಯೇಷನ್ ಪೂರ ಕಂಪೇರ್ ಮಾಡ್ತಾನೆ ಕೀಮೊಥೆರಪಿ ಇಸ್ ಡಿಫಿಕಲ್ಟ್. ಕುಜಲ್ ಪೋಪುಂಡು ಬಾಡಿಡ್ ಶಕ್ತಿ ಪೂಜಿ ನಿತ್ರಾಣ ಆಪುಂಡು ಮಸ್ತ್. ಸೊ ಅಂಚ ಮಸ್ತ್ ಜನ ಡ್ರಾಪ್ ಔಟ್ ಆಪುನ ಆ ಸ್ಟೇಜ್. ಸೊ ಆಯ್ನಾತ್ ನಮ್ಮ ಐಕ್ ಮೋಟಿವೇಶನ್ ಜಾಸ್ತಿ ಕೊಟ್ಪುಂಡು. ಸೊ ನಮ್ಮ ವಿ ಆಲ್ವೇಸ್ ವರ್ಕ್ ಆಸ್ ಅ ಟೀಮ್ ಇನ್ ಕ್ಯಾನ್ಸರ್. ಸೊ ಐ ಆಮ್ ಅ ಸರ್ಜನ್ ನಾನೊಂಜಿ ಜನ ಮೆಡಿಕಲ್ ಆಂಕಾಲಜಿಸ್ಟ್ ಅಂದ್ ಇಪ್ಪೇರು ಕೀಮೊಥೆರಪಿ ಕೊರ್ಪುನ ಡಾಕ್ಟರ್ ನಾನೊಂಜಿ ಡಾಕ್ಟರ್ ರೇಡಿಯೇಷನ್ ಕೊರ್ಪುನ ಡಾಕ್ಟರ್. ಸೊ ಆಲ್ ಆಫ್ ಅಸ್ ಟಾಕ್ ಟು ದೆಮ್ ಇಂಡಿವಿಜುವಲಿ ಫಸ್ಟ್ ಟೈಮ್ ಓನ್ಲಿ ಟ್ರೀಟ್ಮೆಂಟ್ ಸ್ಟಾರ್ಟ್ ಮಾಡ್ಪುನ ದುಂಬೆ ಸೊ ದ್ಯಾಟ್ ದೇ ಹ್ಯಾವ್ ಇನಫ್ ಇನ್ಫರ್ಮೇಷನ್ ಟು ಟೇಕ್ ಡಿಸಿಷನ್ಸ್. ಒಬ್ಬ ಸ್ಲೋ ಅದು ಪಂಡ ಒಂದು ರಾತ್ರಿ ಪಗಲಿಡು ಗುಣಾಪುನ ಟ್ರೀಟ್ಮೆಂಟ್ ಮಲ್ಪುನ ಅಂಚಿತ್ತಿನ ಕಾಯಿಲೆ ಆಯ್ತು
ಸೊ ದಟ್ಸ್ ವಾಟ್ ನಮ್ಮ ಯೂಶಲಿ ಡಯಾಗ್ನೋಸಿಸ್ ಟು ಟ್ರೀಟ್ಮೆಂಟ್ ಮ್ಯಾಕ್ಸಿಮಮ್ ಮಕ್ಳಿಗೆ ಒಂಜಿ ತಿಂಗಳು ಹಿಡಿದು 1.5 ತಿಂಗಳು ಮುಟ್ಟ ಟೈಮ್ ಕೊರ್ರೆ ಆಪುಂಡು. ಐಡ್ದು ಜಾಸ್ತಿ ಆಂಡ ಟ್ರೀಟ್ಮೆಂಟ್ ಶುರು ಮಲ್ಪುನ ಕೂಡ ಪೂರ ಟೆಸ್ಟ್ ರಿಪೀಟ್ ಮಲ್ಪೊಡಾಪುಂಡು, ಸ್ಟೇಜ್ ಮಲ್ಪೊಡಾಪುಂಡು, ಬಿಕಾಸ್ ಗ್ರೋ ಆಂದಿಪ್ಪುಂಡತೆ. ಸೊ ಆಯ್ನಾತ್ ಬೇಗ ಟ್ರೀಟ್ಮೆಂಟ್ ಶುರು ಮಲ್ಪರೆ ಪನ್ಪ, ಬಟ್ ದಿಲ್ ಟೇಕ್ ಟೈಮ್. ಲೈಕ್ ಐ ಸೆಡ್ ಫೈನಾನ್ಸಸ್ ಪೂರ ಅರೇಂಜ್ ಮಲ್ತದು ಪೂರ ಬರೋಡಾಪುಂಡು. ಸೊ ಅಪ್ಪಾಗ ಒಂಚೂರು ಟೈಮ್ ದೇತೊಂಡು. ಬಟ್ ಒನ್ಸ್ ದೇ ಸ್ಟಾರ್ಟ್ ದ ಟ್ರೀಟ್ಮೆಂಟ್ ಅಕ್ಕಲ್ ಕಂಟಿನ್ಯೂ ಮಲ್ತೊಂದು ಪೋಪೇರ್ ಬುಕ್ ಒಂಜಿ ಆಯ್. ಸೊ ಪೂರ ಟ್ರೀಟ್ಮೆಂಟ್ ಮುಗಿಯೋಡಾಂಡ ಆಜಿ ತಿಂಗಳು ಬುಡಾಪುಂಡು ಮೋಸ್ಟ್ ಆಫ್ ದ ಟೈಮ್. ಅವು ಸ್ಟೇಜ್ 3 ಮೋಸ್ಟ್ ಆಫ್ ದ ಸ್ಟೇಜಸ್ ಒಂಜಿ ಮೂಜಿಲ ಆವಡತೆ. ಸರ್ಜರಿ ಇಸ್ ದ ಈಸಿಯೆಸ್ಟ್ ಆಕ್ಚುಲಿ. ಪಂಡ ಇನಿ ಬತ್ತಂಡ ಎಲ್ಲ ಆಪರೇಷನ್ ಮಲ್ತದೆ ಎಲ್ಲ ಅಂಜಿ ಅಕ್ಕಲ್ ಇಲ್ಲ ಪೋಪೇರ್. ಸರ್ಜರಿ ಇಸ್ ದ ಈಸಿಯೆಸ್ಟ್. ಕೀಮೋ ಪಂಡ ಎಣ್ಮ ಸೈಕಲ್ ಕೊರ್ಪುನಾಂಡ ಮೂಜಿ ವಾರಾಗ ಒಂದ್ಸತಿ ಅಕ್ಕಲ್ ಬತ್ತದ ಕಾಂಡೆ ಬತ್ತದ ಕೀಮೋ ದೆತ್ತೊಂದು ಬಯ್ಯ ಪೋಪುಂಡು. ಅಂಚ ಎಣ್ಮ ದೆತ್ತೊಂಡಾಗ ಮೂಜಿ ವಾರಾಡ ಒಂದ್ಸತಿ ಅಪಗನೆ ಟೈಮ್ ಅದು ಪೋಪುಂಡತೆ 4 ತಿಂಗಳು ಆಪುಂಡು. ಬುಕ್ಕ ವಾಯ್ ಬುಕ್ಕ ರೇಡಿಯೇಷನ್ ಇಸ್ ಇಟ್ ರೇಂಜಸ್ ಬಿಟ್ವೀನ್ 1 week to 1 month. ಸೊ ಒಂಜಿ ವಾರಡ್ದು ದೆತೊನ್ನೆಲ್ಲ ಆಪುಂಡು, ಒಂಜಿ ತಿಂಗಳು ದೆತೊನ್ನೆಲ್ಲ ಆಪುಂಡು. ಡೈಲಿ ಒಂದು ಪಂಡರತೆ ರೇಡಿಯೇಷನ್ ಕೀಮೋ ಪುರ ಒಂದು ಆರ ಆ್ಯಂಡ ಪಂಡ ಮಾತ ಒಟ್ಟಿಗೆ ಕ್ಯಾನ್ಸರ್ ಡಯಾಗ್ನೋಸಿಸ್ ಆಯ್ ಬುಕ್ಕ ಆ್ಯಂಡ್ ಓನ್ಲಿ, ದೇರ್ ಇಸ್ ನೋ ಆರ್. ಕ್ಯೂರ್ ಪನ್ನಾಗ ನಮ್ಮ ಪೂರ ಟ್ರೀಟ್ಮೆಂಟ್ಲ ಕಂಪ್ಲೀಟ್ ಔಟ್. ಸರ್ಜರಿ ಬಂಡರತೆ ಸ್ಟೇಜ್ 1 ಬಜಿ ಸರ್ಜರಿ ಮಲ್ಪುನ ಅರ್ಲಿ ಪ್ರೀ ಕ್ಯಾನ್ಸರ್ ಮಾತ್ರ. ಪೂರೆಲ್ಲ ಟ್ರೀಟ್ಮೆಂಟ್ ಕಂಪ್ಲೀಟ್ ಅಮ್ಮ ಕ್ಯೂರ್ ಅಂತ ಪನ್ನಾಗ ಒಂದು ಪೂರ ಟ್ರೀಟ್ಮೆಂಟ್ ಕಂಪ್ಲೀಟ್ ಆಗ ಒಂಜಿ ಬುಡಣ್ಣ ಕೂಡ ಬರ್ಪುಂಡು. ಅಂಡ್ ಕೂಡ ಬನ್ನಾಗ ಓಲ್ ಬರ್ಪುಂಡು ಅಂತ ಪನ್ರಾಪುಜಿ ಬ್ರೈನ್ ಇಡ್ ಬರೋಲಿ ಲಿವರ್ ಇಡ್ ಬರೋಲಿ ಓಲ್ಲ ಬರೋ. ಸೊ ಐಕೆ ನಮ್ಮ ಆಯ್ನಾತ್ ಇನ್ಸಿಸ್ಟ್ ಮಲ್ಪುನು ಬಿಕಾಸ್ ಅ ಲಾಟ್ ಆಫ್ ಡ್ರಾಪ್ ಔಟ್ಸ್ ಹ್ಯಾಪನ್. ಪಂಡ ಸರ್ಜರಿ ಆಯ್ಬೇಕು ಗಂಟು ಬೋಂಡತೆ ನಮ್ಮ ಇಲ್ಲಡ್ಕೊಲ್ಲು ಅಂತ ಪಂಡದು ಪೋಪೇರು. ಸೊ ಐಕ್ ಪಿರ ಬರಂತಿಲ್ಲಕ ನಮ್ಮ ಕೀಮೋ ರೇಡಿಯೇಷನ್ ಪೂರ ಕೊರ್ಪುನು. ಸೊ ದಟ್ ಇಸ್ ಮೋರ್ ಇಂಪಾರ್ಟೆಂಟ್. ಬಜ್ಜಿ ದೆಪ್ಪುನ ಇಂಪಾರ್ಟೆಂಟ್ ಅತ್. ದೆಪ್ಪುನ ಇಸ್ ದ ಮೋಸ್ಟ್ ಈಸಿಯೆಸ್ಟ್ ಪಾರ್ಟ್ ಆಫ್ ದ ಲಾಟ್. ಈರ್ನೈತೆ ಈತ್ ಎಕ್ಸ್ಪೀರಿಯನ್ಸ್ ಏರಂಡ ಇಂಚಿನ ಪೇಷಂಟ್ಸ್ ಉಲ್ಲೆರ ಹೂ ಹ್ಯಾಡ್ ಲೈಕ್ ಭಯಂಕರ ವಿಲ್ ಪವರ್ ಇತ್ತದು. ಶೇರ್ ಮನ್ಪೊಲ್ಲೆ ಯಾನ್ ಆಕ್ಚುಲಿ ಕಲ್ತೊಂದಿಪ್ನಾಗ ಒಂಜಿ ಹೆಡ್ ಅಂಡ್ ನೆಕ್ ಕ್ಯಾನ್ಸರ್ ದಾರಿತೆ. ಟು ಬಿ ಆನೆಸ್ಟ್ he was a software engineer ಇಂಚ ಅಬ್ರಾಡ್ ಜಾಬ್ ಆದಿತ್ತಂಡ. ಸೊ he actually came for a general health checkup. ಪೂರ ಸರಿ ಉಂಡು ಒಂದು ಪಂಡದು ಅಕಲ್ ಜಾಬ್ಗೆ ಅಪ್ಲೈ ಮಾಡ್ನಾಗ ಅವು ಪೂರ ಬೋರ್ಡ್ ಹಾಪುಣತೆ ರಿಪೋರ್ಟ್ಸ್. ಸೊ ಅಪ್ಪಾಗ ಬಂದಾಗ there was a tooth ಪಂಡ ಒಂಜಿ ಕೂಲಿ ಇಂಚ ಚುಚ್ಚೋಂದಿತ್ತನು ಲೈ ಅಬ್ನಾರ್ಮಲ್ ಇತ್ತನು ಕೂಲಿ. ಅವು ಚುಚ್ಚೋಂದಿತ್ತಿನ ಜಾಗಡು ಒಂಜಿ ಬಯಾಪ್ಸಿ ದೆಪ್ನಾಗ ಅವಳು ಕ್ಯಾನ್ಸರ್ ಉಂಡು ಒಂದು ಗೊತ್ತಾಯ್ ಬಾಯ್ಡ್. ಸೊ ಇಟ್ ವಾಸ್ ಅನ್ಫಾರ್ಚುನೇಟ್ ಪಂಡ ಎಕ್ಸ್ಪೆಕ್ಟೇ ಮಲ್ಪ ಅಂದಿತ್ತಿನ ಸ್ಟೇಜ್ ಇಡು. ದೆನ್ ಹಿ ಕುಡಂಟ್ ಗೋಟ್ ಫಾರ್ ದ ಜಾಬ್ ಕ್ಯಾನ್ಸಲ್ ಆಂಡ್ ಕುಲ್ಲೋಡಾಂಡ್ ಮೂಲೆ ಬುಕ್ ಟ್ರೀಟ್ಮೆಂಟ್ ಪೂರ ಕಂಪ್ಲೀಟ್ ಆವಡಾಂಡ್. ಅವು ಅರ್ಲಿ ಸ್ಟೇಜ್ ಇತ್ತಂಡು. ಬಟ್ ಓರಲ್ ಕ್ಯಾನ್ಸರ್ ಎಂಚ ಪಂಡ ಈ ಜಾಗೋಡ್ ಇತ್ತಂಡ ನಮ್ಮ ಏನು ದೆತ್ತದು ಫ್ಲಾಪ್ ಪೂರ ಪಾಡೋಡಾಪಣ್ ಪೂರ ತಿರ್ಗಾದು ಇಂಚಿದ ಚರ್ಮ ಮೂಲ್ ಪಾಡ್ದು ಅಪ್ಪಾಗ ಅಕಲ್ನ ಕೂಲಿದ ಪಾತೆರ್ನ ಸ್ಟೈಲ್ ಪೂರ ಒಂಚೂರು ಚೇಂಜ್ ಆಪಣ್. ಸೊ ಹಿ ವಾಸ್ ಸಮಥಿಂಗ್ ಹಿಸ್ ಪ್ರೊಫೆಷನ್ ವಾಸ್ ಅಸೋಸಿಯೇಟೆಡ್ ವಿತ್ ಟೀಚಿಂಗ್. ಸೊ ಅರೆ ಪಾತೆರ್ರೆ ಆಯ್ಜಿ ಅವು ಆಯ್ಬುಕ್ಕ. ಸೊ ಹಿಸ್ ಟೀಚಿಂಗ್ ಇನ್ ದ ಕಂಟ್ರಿ ಅಕಲ್ ಮೂಲಿತ್ತಿನ ಜಾಬ್ ಇಡ್ಲ ಪಿರ ಪೋಯರ್. ಬಟ್ ಸ್ಟಿಲ್ ಹಿ ಕಂಟಿನ್ಯೂಡ್ ಟು ಕಮ್. ಹಿ ವಾಸ್ ವೆರಿ ಹ್ಯಾಪಿ. ಕ್ಯೂರ್ ಆಯ್ಬುಕ್ಕ ಕ್ಯೂರ್ ಆಂಡಂದು ನನ್ನ ಕಂಟಿನ್ಯೂ ಮಲ್ತೊಂದಿತ್ತಾರೆ. ಆ್ಯಂಡ್ ಹಿ ಚೋಸ್ ಅನ್ ಆಲ್ಟರ್ನೇಟಿವ್ ಪ್ರೊಫೆಷನ್. ಬೇತೆ ಪ್ರೊಫೆಷನ್ ಚೇಂಜ್ ಮಲ್ತದ್ದು ಕಂಟಿನ್ಯೂ ಮಲ್ತೇವೆ. ಸೊ ದಟ್ಸ್ ವೆರಿ ಮೋಟಿವೇಟಿಂಗ್ ಫಾರ್ ಅ ಯಂಗ್ ಪರ್ಸನ್. ಹಿ ವಾಸ್ ಐ ಥಿಂಕ್ 32 ಸಮಥಿಂಗ್. ಸೊ ಅಂಡ್ ದಿಸ್ ವಾಸ್ ಅನ್ ಆಕ್ಸಿಡೆಂಟಲ್ ಡಯಾಗ್ನೋಸಿಸ್. ಏರೆಗ್ಲ ಆವತ್ತೆ ನಮ್ಮ ಇಂಚನೆ ಚೆಕಪ್ ಮಲ್ಪರೆ ಪೋನಾಗ ಕ್ಯಾನ್ಸರ್ ಅಂತ ಪಂಡ very difficult to take. So but that was a very motivating thing that I saw in him, that he continued with a lot of positivity. pira bannaga pura epala very strict follow up. nama epa panda 5 1 ವಾರ ದುಂಬೆ ಬರೊಂದಿತ್ತೇರು. ಪ್ರೊಫೆಷನ್ ಚೇಂಜ್ ಆಂಡಲ್ಲ ಬಾರಿ ಖುಷಿ ಇಟ್ಟಿತ್ತೆ. ಸೊ ಗಿಫ್ಟ್ ಆಫ್ ಲೈಫ್ ಪನ್ಪುನಂಚಿನಂತೆ ಒಂದು ಸಮ್ ಪೀಪಲ್ ಟೇಕ್ ಇಟ್ ವೆರಿ ಪಾಸಿಟಿವ್ಲಿ. ಓಕೆ ನೆತ್ತ ಅವು ಎಂಕಲ್ ಪಾತೆರೊಂದಿತ್ತ ಈ ಸ್ಟೇಜಸ್ ಆಪುಂಡು ಈ ರೀತಿ ಟ್ರೀಟ್ಮೆಂಟ್ ಕೊರ್ಪಾರ ಟ್ರೀಟ್ಮೆಂಟ್ ಆಯ್ಬಕ್ಕದ ಲೈಫ್ ಎಂಚೊಪ್ಪುಂಡು ಅಂದು ಪಂಡ ಒನ್ಸ್ ಡಯಾಗ್ನೋಸ್ಡ್ ವಿತ್ ಕ್ಯಾನ್ಸರ್ ಇಟ್ ಈಸ್ ಆಲ್ವೇಸ್ ಇನ್ ಯೋರ್ ಮೈಂಡ್. ಏಪಲ ಪಿರ ಬರೋಲೇನು ಐಕೋಸ್ಕರ ನಮ್ಮ ಏಪಲ ದೇ ಆರ್ ಲೈಫ್ ಲಾಂಗ್ ಪೇಷನ್ಸ್. ಲೈಫ್ ಲಾಂಗ್ ಅಕಲ್ ಚೆಕಪ್ ಬರೋಂದಿಪ್ಪೋಡು. ಒನಿ ಥಿಂಗ್ ದ ನಮ್ಮ ಪನ್ಪುನ ಅಡ್ವೈಸ್ ಪನ್ಪುನ ಕೆಲವೊಂಜಿ ಸರ್ತಿ ಒಂಜಿ 10 ವರ್ಷ ಒಂಜಿ ಟ್ಯಾಬ್ಲೆಟ್ ದೆಪ್ಪುಡು ಆಪುಂಡು ಹಾರ್ಮೋನ್ ಟ್ರೀಟ್ಮೆಂಟ್ ಪಂಡದು ಕೊರ್ಪುಂಡು. ಸೊ ಅವು ಒಂಜಿ ದೆತೊಂಡ್ಲೆ ಅಂತ ಪನ್ಪ ಅವು BP ಮಾತ್ರ ದೆತೊಂದಿಲ್ಲಕ ಒಂಜಿ ಮಾತ್ರ ದೆತೊಂಡಾಂಡು ಅವು ಬುಡ ವೇಟ್ ಕಂಟ್ರೋಲ್. ಸೊ ನಮ್ಮ ಅಕಲು ವರ್ಷ ಬಂದಾಗಲ್ಲ ಅಕಲ್ ನಾವು ವೇಟ್ ಜಾಸ್ತಿ ಇತ್ತನ ಫಸ್ಟ್ ಥಿಂಗ್ ದಟ್ ವಿ ಅಡ್ವೈಸ್ ಇಸ್ ಪ್ಲೀಸ್ ಎಕ್ಸಸೈಸ್, ಡೂ ಸಮಥಿಂಗ್, ಕಂಟ್ರೋಲ್ ಯುವರ್ ವೇಟ್ ಜಾಸ್ತಿ ಒಬೆಸಿಟಿ ಪಂಡ ನಮ್ಮ ವೇಟ್ ಜಾಸ್ತಿ ಇನ್ ಪನ್ಪೂನು ಅಬೌವ್ ದ ನಾರ್ಮಲ್ ರೇಂಜ್ ಆಫ್ BMI ಬಾಡಿ ಮಾಸ್ ಇಂಡೆಕ್ಸ್ ಅಂತ ಪನ್ಪ ಹೈಟ್ಗೆ ಪ್ರೊಪೋರ್ಷನ್ ಆರ್ದು ವೇಟ್ ಇಪ್ಪೋಡು ಒಂದು.
ಅವು ಯೂಶ್ವಲಿ ನಮ್ಮ ಕ್ಯಾಲ್ಕುಲೇಟ್ ಈಸಿ ವೇ ಆಫ್ ಕ್ಯಾಲ್ಕುಲೇಟಿಂಗ್ ಪಂಡ ನಮ್ಮ ಹೈಟ್ -100. ಸೊ ಹೈಟ್ ಇನ್ ಸೆಂಟಿಮೀಟರ್ಸ್ ನಮ್ಮ 160 ಸೆಂಟಿಮೀಟರ್ಸ್ ಇತ್ತನ 60 kgs ಇಪ್ಪೊಡು ಅಂಚ ದಟ್ ಇಸ್ ಐಡಿಯಲ್. ಸೊ 70 kgs ಇತ್ತನ ಇಟ್ ಬಿಕಮ್ಸ್ ಟೂ ಮಚ್. ಸೊ ಇಫ್ ಯು ಸಮ್ವೇರ್ 63-64 ಇಟ್ಸ್ ಸ್ಟಿಲ್ ಓಕೆ ಅಂಚ. ಸೊ ಆ ನಾರ್ಮಲ್ ರೇಂಜ್ ಇಡಿಪೊಡು ಒಂಜಿ ಎಕ್ಸಾಕ್ಟ್ ಫಿಗರ್ ಇಪ್ಪುಜಿ ಒಯ್ಟ್ಲ. ಬಟ್ ಆಯ್ನಾತ ಹೆಲ್ದಿ ಇಪ್ಪೊಡು. ಯು ಟು ಕೀಪ್ ಯೋರ್ ಸೆಲ್ಫ್ ಆಕ್ಟಿವ್. ಎಕ್ಸಸೈಸ್ ಮಲ್ಪೊಡು ದಾದ ತಿನ್ಪ ಏನು ಯೋಚನೆ ಮಲ್ತದ್ ತಿನ್ನೋಡು ಆತೆ. ಅವು ಪಂಡದು ಬೊಕ್ಕ ಎವ್ರಿ ಇಯರ್ ಫಾಲೋ ಅಪ್ ಮಲ್ತದು ಸಿಂಪ್ಟಮ್ ಬೇಸ್ಡ್ ಅಕಲ್ ದಾಲ ಸ್ಪೆಷಲ್ ಆದ ಎಂಕ್ ಬೆರಿ ಬೇನೆ ಒಂದುಂಡು ಹೆಚ್ಚ ಕೆಮ್ಮು ಬರೋದುಂಡು ಅಂಚ ಪಂಡ ಇನ್ವೆಸ್ಟಿಗೇಟ್ ಮಲ್ಪ. ಇಜ್ಜಂಡ ರೆಗ್ಯುಲರ್ಲಿ ಮ್ಯಾಮೋಗ್ರಫಿ ಮಾತ್ರ ಮಲ್ಪೊನ್ ಇಯರ್ಲಿ. ಅಂಡ ಹೊರ ಟ್ರೀಟ್ಮೆಂಟ್ ಆಯ್ಬಕ್ಕ ಐತ ಫಿಯರ್ ಉಪ್ಪುನ ಚಾನ್ಸಸ್ ಉಪ್ಪುನ ಪಿರೋ ಬರ್ಪಿನ ಅವು ಸ್ಟೇಜ್ ಮಿತ್ತು ಪೋಪುಂಡು ಪಂಡ ಸ್ಟೇಜ್ 3 ಕೆಲವೊಂದು ಸತಿ ಬರ್ಪುನ ಹೈಯೆಸ್ಟ್ ಚಾನ್ಸಸ್ ಇಪ್ಪುಂಡು ಫಸ್ಟ್ 2 years ಇಡು. ಸೊ ಐಕ್ ಫಸ್ಟ್ 2 years ನಮ್ಮ ರಿಗರಸ್ ಫಾಲೋ ಅಪ್ ಮಲ್ಪ ಪಂಡ ಫಸ್ಟ್ ಒಂಜಿ 2 ವರ್ಷ ಮುಟ್ಟ ಅಕ್ಲೇನು 3 ತಿಂಗಳಿಗೆ 6 ತಿಂಗಳಿಗೆ ಒಂದು ಸತಿ ಕೂಡಲೆತ್ತದ ಪರೀಕ್ಷೆ ಮಲ್ಪ. ಆಫ್ಟರ್ 2 years ಆಫ್ಟರ್ 5 years ಚಾನ್ಸಸ್ ಆಫ್ ರೆಕರೆನ್ಸ್ ಬಿಕಮ್ಸ್ ವೆರಿ ಲೋ. ಪಿರ ಬರ್ಪುನ ಚಾನ್ಸಸ್ ಮಸ್ತ್ ಕಮ್ಮಿ. ಸೊ ಐಕೆ ವರ್ಷಕ್ಕೆ ಒಂದು ಸತಿ ಲೆತ್ತದ ಬೊಕ್ಕ ಟೆಸ್ಟ್ ಮಲ್ಪ. ಸೊ ಆ 2 years ಫೇಸ್ ಕ್ರಾಸ್ ಆ್ಯಂಡ್ ಐದು ಬೊಕ್ಕ ದೇ ಆರ್ ಯೂಶುವಲಿ ಮೇಜರ್ಲಿ ಸೇಫ್ ಅದೇ. ಎಸ್ ಇತ್ತ ಕೆಲವು ಮಿತ್ಸ್ ಅಂದು ಉಪ್ಪುಂಡು ಬ್ರೆಸ್ಟ್ ಕ್ಯಾನ್ಸರ್ ಕೆಲವುಂಡು ಯು ಕ್ಯಾನ್ ಆ್ಯಡ್ ಇಫ್ ಯು ವಾಂಟ್. ಮಿಕ್ಸ್ ಮಸ್ತ್ ಉಂಡು ಬ್ರೆಸ್ಟ್ ಕ್ಯಾನ್ಸರ್ ಎರಡಾಗಿ ರಡ್ಡು ಪೂಜಿ ಇಪ್ಪೋಡು ಅವೇನ್ ಫಸ್ಟ್ ಅಡ್ರೆಸ್ ಮನ್ಬುಗ ಇದು ಬೊಕ್ಕ ಈಡದನ ಮಿತ್ ಉಪ್ಪುಂಡ ದಟ್ ಇತ್ತೆ ಕರೆಂಟ್ಲಿ ಮಸ್ತ್ ರನ್ ಆಪುಂಡು ಜನಕ್ಲು ಪನ್ಪೇರು. You can add to that. Okay, first myth, only women get breast cancer. No, men also get breast cancer. So nama usually awareness session ponaga majority audience idu baji women ipper. Men idu pida pore panper. So nama usually panpanakalna kollale. Firstly, men can get breast cancer. Secondly, akal podu illada akalna women e panoli ate amma akka ಜೋಕುಲು ಪೂರ ಜನಕ್ಲ ಪನೋಲಿ. ಸೊ ಮೆನ್ನೆಡ್ ಚಾನ್ಸಸ್ ಮಸ್ತ್ ಕಮ್ಮಿ, ಲೆಸ್ ದೆನ್ 1%. ಪಂಡ 100 ಜನಟ್ ಒಂಜಿ ಜನಕ್ಲ ಬರ್ಪುಜಿ ಆತ್ ರೇರ್ ಮೆನ್ನೆಡ್ ಬರ್ಪುಂಡು. ಬಟ್ ಬರ್ಪುಂಡು ಒಕೇಶನಲಿ ಬರ್ಪುಂಡು. ಬನ್ನಾಗ ಬಾರಿ ಅಗ್ರೆಸಿವ್ ಇಪ್ಪುಂಡು ಬಿಕಾಸ್ ಬ್ರೆಸ್ಟ್ ಟಿಶ್ಯೂ ಕಡಿಮೆ ಆತೆ ಆಸ್ ಕಂಪೇರ್ಡ್ ಟು ವಿಮೆನ್. ಸೊ ಬಾರಿ ಬೇಗ ಉಲಾಯ್ ಪೋಪುಂಡು, ಸ್ಪ್ರೆಡ್ ಆಪುಂಡು. ಅಗ್ರೆಸಿವ್ ಮೇಲಿಡ್ ಬ್ರೆಸ್ಟ್ ಕ್ಯಾನ್ಸರ್ ಇಸ್ ವೆರಿ ಅಗ್ರೆಸಿವ್. ಇಟ್ ಇಸ್ ವೆರಿ ರೇರ್ ಬಟ್ ವೆರಿ ಅಗ್ರೆಸಿವ್. ಓಕೆ ಇಂದು ಇರು ಪಂಡರು ಪಿದೈ ಆನ್ಲೈನ್ ಪಿದೈ ಕಡ ಪುಣ್ಣ ಅಂದು ಅವು ಶಾಲೆಡೆ ಸ್ಟಾರ್ಟ್ ಆಪುಂಡು ಆಕ್ಚುಲಿ. men and boys girls separate and please ಒಟ್ಟಿ ಕುಲ್ಲದ ಕಲ್ಪಲ್ಲ ಪೂರ ಪಕ್ಕಡೆ ಜಿನ ಅವು ಕ್ಯೂರಿಯಾಸಿಟಿ ಜಾಸ್ತಿ ಆಪುಂಡು ಪಕ್ಕ they will find other sources. Finding a lump always means breast cancer? Not necessarily. Like I said, 90% of the time avu cancer ippuji. ಬಟ್ ಕನ್ಫರ್ಮ್ ಮಲ್ಪುನ ಏಪಲ ಎಡ್ಡೆ ಬಿಕಾಸ್ ಯು ನೆವರ್ ನೋ ನಿಕುಲು 9% ಇಪ್ಪೋಲಿ ಅತೆ. ಸೊ ಆಲ್ವೇಸ್ ಕನ್ಫರ್ಮ್ ಬಟ್ ಡೋಂಟ್ ಫಿಯರ್ ಕ್ಯಾನ್ಸರ್. ಕ್ಯಾನ್ಸರ್ ಇಸ್ ರೇರ್ ಬಟ್ ಅವು ಒಂದು ಪಂಡದ ನಮ್ಮ ಇಲ್ಲದ ಕುಲ್ದು ಕ್ಯಾನ್ಸರ್ ಇಪ್ಪಂದು ಕುಲ್ಲನ ಬಡ್ಸಿ ಕನ್ಫರ್ಮೇಷನ್. ಎಸ್ ಇಫ್ ಯು ಹ್ಯಾವ್ ನೋ ಫ್ಯಾಮಿಲಿ ಹಿಸ್ಟ್ರಿ ಯು ಆರ್ ಸೇಫ್ ಫ್ರಮ್ ಬ್ರೆಸ್ಟ್ ಕ್ಯಾನ್ಸರ್. Like I said, family history is very small. 9% ಮಾತ್ರ ರಿಸ್ಕ್. ಬೇತೆ ಪೂರ ಲೈಫ್ ಸ್ಟೈಲ್. Majority is lifestyle and age and gender etc. And age la undunda avulla barpuna and myth. High risk age and undu breast cancer. Older women get breast cancer? Not necessarily. Older women have higher chance of getting breast cancer, yes, but risk age group and nama panpunu screening 40 to 60 because average is age of menopause. Tingal the untuna time is if you consider 5 varshodu untundu undanda plus or minus 10 and pandadu. So ancha 40 varshadde ajpa varsha mota highest risk of breast cancer. Avai book risk of breast cancer significantly reduces actually. Okay. Avai book hereditary risk factor apuji. ಎಲ್ಲ ಪ್ರೈವೇಟ್ ಬತ್ತನ ಅಕಲ್ನ ಜೋಕ್ಲಿಗೆ ಅಕಲ್ನ ಅಕ್ಕ ತಂಗಿಗೆ ಬರ್ರೆ ಚಾನ್ಸ್ ಇಪ್ಪುಂಡು. ಐಕೆ ನಮ್ಮ ಜೆನೆಟಿಕ್ ಟೆಸ್ಟಿಂಗ್ ಅಂತ ಪೂರ ಮಲ್ಪಾವ. ಬಟ್ ಓಲ್ಡ್ ಏಜ್ ಆಯ್ಬುಕ್ಕ ಇಟ್ ಇಸ್ ನ್ಯಾಚುರಲ್. ಇಟ್ ಇಸ್ ಬಿಕಾಸ್ ಆಫ್ ಏಜ್ ದಟ್ ದೇ ಆರ್ ಗೆಟಿಂಗ್. ಸೊ ಜೆನೆಟಿಕ್ಸ್ ಮಲ್ಪಾವನ ಕ್ರಮ ಇಜ್ಜಿ. ಓಕೆ Anonji, wearing underwire bras increases Not the at risk all. of breast cancer. Not at all. All of one pair are there. Different kinds of bras and No. they affect. No kind of bra will affect breast cancer. And in fact, namaku breast cancer surgery malpnaga banga apundu. A lot of people, because they fear wearing a bra, they don't wear a bra and they have a lot of sagging. So sagging anaga nama reduction and malpare onji procedure ipundu. It becomes an additional procedure. Nama breast conservation surgery malpnaga tumor matra depnaga disproportionate apundu. Onji breast kinni apundu nanonji malla ipundu. So apagakle back problems pura barpundu. So aikoskara nanonji enla elya malpoda apundu.
That is all because of all of these practices. Okay. Weight is one of the risk factor. Weight ಜಾಸ್ತಿ ಆನಾಗ breast size la ಜಾಸ್ತಿ ಆಪಣ. So again that also needs control. ಅವು ಬುಡಂಡ not wearing bras itself causes a lot of sagging. So ಐಡ್ದವ್ರ ಹಾಕ್ಲಿಕ್ಕೆ ಟ್ರೀಟ್ಮೆಂಟ್ ಹೆಚ್ಚಾಪಣ ಅತಿ. So ir advice manpona. Yes, definitely. If you want to remove it at night when you are resting, not when you are working, sitting, standing. Height lo unda ee type da panded inchina matarji. Anything that provides good support and it helps you breathe well. It shouldn't be too uncomfortable. That's all. Okay. Bete dala myths unde enkal panandina itte currently janakal mast assume manpananchina. ನಾನೊಂದು ಯಾವೇ ಒಂದ್ಸತಿ ಆಪರೇಷನ್ ಮಲ್ತಂಡ ಪೂರ ಗುಣ ಇಲ್ಲಕ ಕುಡದಾಲ ಬರ್ಪುಜಿ ಅಂತ ಅನ್ಪುನ ಮಿತ್ತೊಂಜಿ ಉಂಡು ಐಕೋಸ್ಕರ ಮಸ್ತ್ ಜನ ಫಾಲೋ ಅಪ್ ಬರ್ಪುಜಿ ಕೆಲವೊಂದ್ಸತಿ ಬೇತೆ ಕಡೆ ಟ್ರೀಟ್ಮೆಂಟ್ ದೆತ್ತಿನಕೊಲು ಒಂಜಿ 2 ವರ್ಷ ಆಯ್ಬಕ ಮೂಲದ ಅದನ್ನ ಜನರಲ್ ಚೆಕಪ್ ಬತ್ತಿಪ್ಪೇರು ಎಂಕಲ್ಡ ಅಪಾಗ ಎಂಕಿಂಚ ಬ್ರೆಸ್ಟ್ ಕ್ಯಾನ್ಸರ್ ಇತ್ತಂಡು ಅಪಾಗ ಟ್ರೀಟ್ಮೆಂಟ್ ಆತಂಡು ಬುಕ್ಕದಾಲ ತೊಂದರೆ ಇತ್ತಿಜಿ ಇತ್ತೆ ಒಂದ್ಸತಿ ತೂಪಾರ ಅನ್ಕೇನ್ವೇರ್ ಸಂಚ ಅಕ್ಲಿಗೆ ಅವೇರ್ನೆಸ್ ಇಪ್ಪುಜಿ ಕೂಡ ಪೋದು ತೋಜಾವಡು ಪಂಡ ಕೆಲವೊಂದ್ಸತಿ ಮೇ ಬಿ ದ ಡಾಕ್ಟರ್ ಇಸ್ ಬಿಸಿ ಅಕಲ್ ಪಂದಿಪಾಯರು ಫೋನ್ ಮಲ್ದ ನಮ್ಮ ಒಂದೆಟ್ ಹಾಸ್ಪಿಟಲ್ ನಂಡ ಸಿಸ್ಟಮ್ ಉಂಡು ನಮ್ಮನ ಒಂಜಿ ವೇಳೆ ಅಕಲ್ ತತ್ತಂಡ ನಮ್ಮ ಫೋನ್ ಮಲ್ತದಿಲ್ಲ ಎಪ್ಪು ಅಕ್ಲೇನ್ ಟೈಮ್ ಆಂಡ್ ದಾನ್ಯ ತೋಜಾತಿಜಿ. ಸೊ ದೇ ಹ್ಯಾವ್ ಟು ಕಮ್ ಫಾರ್ ಫಾಲೋ ಅಪ್. ಐನೊಂಜಿ ಗೊತ್ತಾವಡು ಜನಕ್ಲೆ ಯೂಶಲಿ ಅವು ಗೊತ್ತಿಪ್ಪುಜಿ ಆರಾಮಡಿಪೇರು ಮೇ ಎಂಕ್ಲಿ ಟ್ರೀಟ್ಮೆಂಟ್ ಆಂಡ್ ಪೂರ ಗುಣ ಆಂಡ್ ನನ್ನ ತೋಜಾವ್ರಜ್ಜಿ. So that is one of the myths I have seen. Otherwise, majorly, most of the myths, like you said, all these bras, some of them say that churu tablet de tonda, alternative medicine de tonda treat and cure apundu cancer. Ite nama radio myths idla pura kenudu. Alternative medicine. Au na yana on churu degree abroad idla malde. India matra atta actually. ಹೋಲಿಸ್ಟಿಕ್ ಮೆಡಿಸಿನ್ ಅಂತ ಪನ್ಪೇರು ಒಂಚೂರು ಗ್ಲೋರಿಫೈಡ್ ಅವಳು ಅಂಚ ಪೋದು ಒಂಜಿ ವರ್ಷ ಆಯ್ಬುಕ್ಕ ಬರ್ಪೇರು ಯಾನ್ ಹೋಲಿಸ್ಟಿಕ್ ಮೆಡಿಸಿನ್ ಟ್ರೈ ಮಲ್ತೆ ವರ್ಕ್ ಆಯ್ಜಿ. ಸೊ ವರ್ಕ್ ಆಯ್ಜಂಡ ನಮಕ್ ಬುದ್ಧಿ ಬೋಡತೆ ಪಂಡ ಒಂಜಿ ತಿಂಗಳನ್ನ ತೂವೋಡು ಜಾಸ್ತಿ ಯಾವ್ದು ಪಂಡ ಚೇಂಜ್ ಮಾಡ್ಕೊಡು. ದರ್ ಇಸ್ ಸಮ್ ಪ್ರಾಬ್ಲಮ್ ಅಂದ್ ಲೆಕ್ಕಾತೆ. ಜಸ್ಟ್ ಲೈಕ್ ವಿ ಡೂ ವಿತ್ ಅಲೋಪತಿ ವಿ ನೀಡ್ ಟು ಡೂ ವಿತ್ ಅದರ್ಸ್. ಪಂಡ ಎಂಕ್ ಬೇತೆ ಸಿಸ್ಟಮ್ ಆಫ್ ಮೆಡಿಸಿನ್ ಯಾನ್ ಕಲ್ದಿಜಿ ಸೊ ಯಾನ್ ಪನ್ರೆ ಆಪುಜಿ ಐಡ್ದಾಲ ಯೂಸ್ ಉಂಡ ಇಜ್ಜಾನ್. ಬಟ್ ಅಲೋಪತಿ ಇಸ್ ಅ ಸಿಸ್ಟಮ್ ಆಫ್ ಮೆಡಿಸಿನ್ ಐ ಹ್ಯಾವ್ ಲರ್ನ್ಡ್ and it's an evidence based medicine. ನಮ್ಮ ಎವಿಡೆನ್ಸ್ ಅಂತ ಪನ್ನಾಗ ಅವು 10,000 ಜನ ಮುಟ್ಟ ಟೆಸ್ಟ್ ಆಪುಂಡು ಫಸ್ಟ್ ವರ್ಕ್ ಆಪುಂಡು ಒಂದು ಪಂಡಿ ಬುಕ್ಕ ಮಾರ್ಕೆಟಿಗೆ ಬರ್ಪುಂಡು ಪ್ರೋಟೋಕಾಲ್ ಗೈಡ್ಲೈನ್ಸ್ ಬರ್ಪುನು ಅಂಚ. ಸೊ ದಟ್ ಈಸ್ ಎವಿಡೆನ್ಸ್. ಅಂಚ ಎವಿಡೆನ್ಸ್ ಟೆಸ್ಟ್ ಮಲ್ತದಾಕಲು ಪ್ರೂವ್ ಮಲ್ತನ ಒಂಜಿ ಜನಕ್ಕೆ ಕ್ಯೂರ್ ಅಂಡ ದಟ್ ಡಸಂಟ್ ಬಿಕಮ್ ಎವಿಡೆನ್ಸ್. ದಟ್ ಈಸ್ ನಾಟ್ ಇನಫ್ ಎವಿಡೆನ್ಸ್. ಒಂಜಿ ಜನಕ್ಕೆ ದಾಲ ಆವಲಿ ಅತೆ. ಸೊ 10,000 ಜನಟ್ಟು ಕನ್ಸಿಸ್ಟೆಂಟ್ ಆದ ಕೂಡ ಸರಿ ಆವಂದುಂಡು ಅಂತ ಪಂಡ ಬುಕ್ಕ ಕಾಮನ್ ಪೀಪಲ್ಗೂ ಕನವಲಿ. So when I know that this is the most effective form of medicine for cancer. So ಐಕೋಸ್ಕರ ನಮ್ಮ ಯೂಶಲಿ ಇಂಚ ಆಲ್ಟರ್ನೇಟಿವ್ ಮೆಡಿಸಿನ್ ಪೂರ ದೆತ್ತೊಂದು ಬತ್ತಂಡ ಮೋಸ್ಟ್ ಎಜುಕೇಟೆಡ್ ಪೀಪಲ್ ಮಸ್ತ್ ಕಲ್ದಿನಕುಲು ಡಿಗ್ರಿ ಇತ್ತಿನಕುಲ್ಲ ಮಲ್ಪೇರು ಇಂಚ ಆಲ್ಟರ್ನೇಟಿವ್ ಮೆಡಿಸಿನ್. ಯಾ ಬಟ್ ನಮ್ಮ ಪನ್ಪೋನ್ ಅಂಚನೆ ನೀಕಲ್ ಟ್ರೈ ಮಲ್ಪೆ ದಾಲ ಸಮಸ್ಯೆ ಇಜ್ಜಿ ಬಟ್ ಜಾಸ್ತಿ ಆನಾಗ ಆಯ್ನಾತ್ ಕೂಡ್ಲೆ ಬಲೆ ನಾನೊಂಜಿ ಈ ಲೈಫ್ ಸ್ಟೈಲ್ ಡಿಸೀಸಸ್ ಲೈಕ್ ಕ್ಯಾನ್ಸರ್, ಡಯಾಬಿಟೀಸ್, ಹಾರ್ಟ್ ಅಟ್ಯಾಕ್ ಅಂಚಿನೇಕ್ ಆಲ್ಟರ್ನೇಟಿವ್ ಮೆಡಿಸಿನ್ ಮಲ್ಪೊಡ್ಚಿ ಲಾಂಗ್ ಟರ್ಮ್ ಟ್ರೀಟ್ಮೆಂಟ್ ಇಪ್ಪುನೈತೆ ಗಂಟು ಬೇನೆ ಐಕ್ ಪೇನ್ ಕಿಲ್ಲರ್ ದೆಪ್ಪುನ ಹಿಡಿದು ಆಲ್ಟರ್ನೇಟಿವ್ ಮೆಡಿಸಿನ್ ಮಲ್ಪುನ ಇತ್ತೆ ಆಲ್ಟರ್ನೇಟಿವ್ ಮೆಡಿಸಿನ್ಲ ಮಸ್ತ್ ಜನ ಪೊಕ್ಕಡೆ ಮಾರ್ಕೆಟ್ ಮಲ್ಪೇರು ಪಣ ಐಕ್ ರೆಗ್ಯುಲೇಷನ್ ಇಪ್ಪು ಜೊತೆ ಐಟ್ ಕಂಟೆಂಟ್ ಕೆಲವೊಂದ್ಸತಿ ಪೇನ್ ಕಿಲ್ಲರ್ ಇಪ್ಪುಂಡು ಪುದರ್ ಮಾತ್ರ ಚೇಂಜ್ ಆದ ಸಂಚ ತೂದು ದೆತ್ತೊಂಡು ಬೇಸಿಕ್ಲಿ ಟ್ಯಾಬ್ಲೆಟ್ಸ್. ಎಸ್ ಅದೇ ಬಟ್ ಅಕ್ಲೆಗ್ ಇಂಚ ಆಪುನ ಅಂದ ಅವು ಈಸಿಯರ್ ಅತ್ತ ಇಜಿನ ಒಂದು ಪಂಡ ದಾದನ ಇತ್ತೆ ಒಂದು ಮಂಡೆಡುಂಡು ಅವು ಐಟ್ ಸೈಡ್ ಎಫೆಕ್ಟ್ಸ್ ಕಮ್ಮಿ. ಸೈಡ್ ಎಫೆಕ್ಟ್ಸ್ ಐಟ್ ಒಂಚೂರು ಲೇಟ್ ಆದ್ ಗೊತ್ತಾಪುಂಡು ನಮ್ಮಟ್ಟ ಬನ್ನಾಗ ಲೇಟ್ ಆದಿಪ್ಪುಂಡು ಬುಕ್ಕ ನಮಲದಾಲ ಮಲ್ಪರ. ಸೊ ಲೈಫ್ ಸ್ಟೈಲ್ ಡಿಸೀಸ್ಗೆ ಚಾನ್ಸ್ ಇದೆ ನೋಡ್ಚಿ ಅವು ಒಂದ್ಸತಿ ಆಂಡ್ ಬುಕ್ಕ ಇರ್ರಿವರ್ಸಿಬಲ್ ನಮ್ಮ ದಾಲ ಮಲ್ಪರ ಆಪುಜಿ. ಲೇಟ್ ಸ್ಟೇಜ್ ಬತ್ತಂಡ ಮೇ ಬಿ ಹಾರ್ಟ್, ಮೇ ಬಿ ಕಿಡ್ನಿ ಬಿಕಾಸ್ ಆಫ್ ಶುಗರ್ ಮಸ್ತ್ ಕಂಟ್ರೋಲ್ ಆಂದೈತಂದ್ರೆ ಕಿಡ್ನಿಗೆ ಎಫೆಕ್ಟ್ ಆಪುಂಡು ಬುಕ್ಕ ಡಯಾಲಿಸಿಸ್ ಬೋದು ಕಿಡ್ನಿ ಟ್ರಾನ್ಸ್ಪ್ಲಾಂಟ್ ಪೂರ ಆವಡಾಪುಂಡು. ಸೊ ಆ ಸ್ಟೇಜ್ ಬತ್ತಂಡ ನಮಲದಾಲ ಮಲ್ಪರ ಆಪುಜಿ ಕಂಟ್ರೋಲ್ ಮಲ್ಪರ ಆಪುಜಿ. ಸೊ ಐಕ ಆಯ್ನಾತ್ ಬೇಗ ಚೇಂಜ್ ಮಲ್ಪ್ಲೆ ಟ್ರೈ ಮಲ್ಪ್ಲೆ ಬಟ್ ಚೇಂಜ್ ಮಲ್ಪ್ಲೆ ಇಫ್ ಇಟ್ಸ್ ನಾಟ್ ವರ್ಕಿಂಗ್, ಇಫ್ ಯು ನೋ ಇಟ್ಸ್ ನಾಟ್ ವರ್ಕಿಂಗ್. ಇದು ಅವೇ ಬ್ರೆಸ್ಟ್ ಕ್ಯಾನ್ಸರ್ ಸ್ಪ್ರೆಡ್ ಆಂಡ ಬೇತೆ ಡಿಪಾರ್ಟ್ಮೆಂಟ್ಸ್ ದಕ್ಲ ಬರೋಡ ಅಪುನದೆ ಲಂಗ್ಸ್ ದ ಅಂದ್ ಪಂಡ ಎಂಡ್ ಸ್ಟೇಜಸ್ ನಮ್ಮ ಯೂಶಲಿ ಇತ್ತೆ ತೂಪುನು ಕ್ವಾಲಿಟಿ ಆಫ್ ಲೈಫ್ ಅಂತ ಪಂಡ ಲೈಕ್ ಐ ಸೆಡ್ ಅಕಲ್ನ ಬೇಲೆ ಪಂಡ ನೀಪುನ ಉನ್ಪುನ ನಡತೊಂದು ಪೋಪುನ ಒಲಗಂಡ ಐನ್ ಪೂರ ಮಲ್ಪರ ಆವಡಕ್ಲೆ ಐಕ ಪೂರ ಡಿಪೆಂಡೆಂಟ್ ಅವರೇ ಬಲ್ಲಿ ಆತ ತೂಪ ನಮ್ಮ ಟಿಲ್ ದಿ ಎಂಡ್ ಸ್ಟೇಜ್. ಬುಕ್ಕ ಹಾಸ್ಪೈಸ್ ಅಂತ ಪಂಡದ ಕೆಲವೊಂದು ಫೆಸಿಲಿಟೀಸ್ ಉಂಡು. ಸೊ ಎಂಡ್ ಸ್ಟೇಜ್ ಯು ಡೋಂಟ್ ನೋ ಹೌ ಮಚ್ ಟು ಡೂ ಅತೆ ಇತ್ತೆ ಹಾರ್ಟ್ ಅಟ್ಯಾಕ್ ಆನಾಗ ಇರೆಗಂಡ ಸಡನ್ ಕೊಲ್ಯಾಪ್ಸ್ ಅಣ್ಣ ನಮ್ಮ ರಿವೈವ್ ಮಲ್ಪ
ಡಿಫಿಬ್ ಪೂರ ಮಲ್ತದ ತೂದಿಪ್ಪ. ಸೊ ಕ್ಯಾನ್ಸರ್ ಅಂಚಾತ್ತೆ ಪಂಡ ಇಟ್ಸ್ ಅ ಫ್ಯೂಟೈಲ್ ಎಫರ್ಟ್. ನಮ್ಮ ಆಯ್ನ ತಕ್ಕಲ್ನೆ ಬದುಕಾಂಡಲ್ಲ ಅಕಲ್ ನನ್ನ ಜಾಸ್ತಿ ಭಂಗ ಬಿಟ್ಪೇರು. ಸೊ ದೇರ್ ಇಸ್ ಅ ಪಾಯಿಂಟ್ ವೇರ್ ಯು ಹ್ಯಾವ್ ಟು ಸೇ ನೋ, leave the person alone. So that is a decision of the collective decision of the family. It's a very ethical process. But akulu panodapun e pan because aklen revive maltadi aw kailene anchitina dala change apuji aklen badkandala after a point. So family dakulu collective ada in pura decide malpodapun last end stage. Try and see the patient doesn't suffer much. Aina taklega kashta kammi apulaka to ate. ಎಸ್ ಎಂಕ್ಲಿಗೆ ಇನ್ನೊಂಚೂರು ಐಡಿಯಾ ತಿಕ್ಕೊಂಡು. ಓಕೆ, ಒನ್ ಮೋರ್ ವಿಷಯ ಅದ ಪಂಡ ಈ ರೆಕಾರ್ಡ್ ಟಚ್ ಮಲ್ತಾರೆ ಒಂಚೂರು ಬ್ರೆಸ್ಟ್ ಫೀಡಿಂಗ್ದ ಇತ್ತೆ ಎನ್ನ ಕ್ವಶನ್ ಅದ ಪಂಡ ಇತ್ತೆ ಆ ಲಂಪ್ ಉಪ್ಪುಂಡು ಆ್ಯಂಡ್ ದ ವುಮನ್ ಡಸಂಟ್ ನೋ ಪಂಡ ಟೆಸ್ಟ್ ಮಲ್ತಿಜೇರು ಅತ್ತಾರೆ ಗೊತ್ತಿಜಿ ಕ್ಯಾನ್ಸರ್ ಉಂಡು ಆ್ಯಂಡ್ ಇಂಚ ಬ್ರೆಸ್ಟ್ ಫೀಡ್ ಮಲ್ಪನಾಗ ಅಂಚ ಬರ್ಪುಂಡ ಚೈಲ್ಡ್ಗೆ ಬರ್ಪುಂಡ. I'll give you an example. This is a very recent story. It's an actual person. So ಒಂಜಿ 38 ವರ್ಷದ ಪೊಂಜೋ ಆರೆಂಕ್ ಏನಡ ಬತ್ತಿನ ಆ್ಯಕ್ಚುಲಿ ಒಂಜಿ ಎಲುತ್ತ ಡಾಕ್ಟರ್ ತೂದು ಆರೆಗ್ ಎಲುತ್ತ ಬೇನೆ ಉಂಡು ಅಂತ ಪಂಡದ ಆರೆಗ್ ದಾದನ ಸರಿ ತೋಜ್ಜಿ ಅಂತ ಪಂಡದೆ ಏನಡ ಒಂದ್ಸತಿ ತೋಜಾಡ್ ಪಂಡೇರು. ತೋಜಾನಾಗ ಆರೆಗ್ ಆಲ್ರೆಡಿ ಒಂಜಿ 5 ಸೆಂಟಿಮೀಟರ್ ದಾತ ಬ್ರೆಸ್ಟ್ ಲಂಪ್ ಇತ್ತನ್, ಬ್ರೆಸ್ಟ್ ಗಂಟಿತ್ತನ್. ಎಣ್ಮ ತಿಂಗಳದ ಬಾಲೆ ಉಂಡು, ಫೀಡ್ ಮಲ್ತೊಂದುಲ್ಲೇರು. ಸೊ ಇಲ್ಲಾಡ್ ಪನ್ನಾಗ ನ್ಯಾಚುರಲಿ ಅಮ್ಮನಕಲ್ ಪೂರ ಇಜ್ಜಿದಾವು ಪೇರ್ಕೊರ್ನಾಗ ಪೂರ ಇಪ್ಪುಂಡು ಪೋಪುಂಡು ಪೇರ್ಕೊರ್ದು ಪೂರ ಸರಿಯಾನಾಗ ಪೂರ ಪೋಪುಂಡು ಒಂದು ತೋಜಾತೆ ಜೇರಿ ಎಣ್ಮ ತಿಂಗಳಡ್ದು ಉಂಡು. ಆರೇನಡ ಬನ್ನಾಗ ಅವು ಬ್ರೆಸ್ಟ್ ಹಿಡ್ದು ಬೋನು ಪೋತುಂಡು ಅಂಚ ಆರೆಗ್ ಬೋನು ಪೇನ್ ಆದ ಆರು ಎಲುತ್ತ ಡಾಕ್ಟರ್ಡ ಪೋಯಿನ್. ದಿಸ್ ಈಸ್ ಓನ್ಲಿ ಬಿಕಾಸ್ ಆರು ಫಸ್ಟ್ ತಿಂಗಳಡ್ ತೂಗಿ ಕೂಡಲೇ ಬತ್ತು ತೋಜಾಯ್ತೆ. So this also happens. This is very rare. Again, ಒಂದು pregnancy associated breast cancer ಅಂತ ಪನ್ಪೇರು. It's a very small subset. But ಅವು ಬಾರಿ aggressive ಇಪ್ಪುಂಡು ಬಾರಿ ಬೇಗ because of the hormones, excessive hormones ಇಪ್ಪುಂಡಂತೆ pregnancy in and around. Pregnancy ದ ಟೈಮ್ ಅಗಡು ಬೊಕ್ಕ ಫೀಡಿಂಗ್ ದ ಟೈಮ್ ಅಡು ಪೂರ ಹಾರ್ಮೋನ್ಸ್ ಮಸ್ತ್ ಹೆಚ್ಚ ಇಪ್ಪುಂಡು. ಅಪ್ಪಾಗ ಬಾರಿ ಬೇಗ ಗ್ರೋ ಆಪುಂಡು ಟ್ಯೂಮರ್. ಸೊ ವೆರಿ ಅನ್ಫಾರ್ಚುನೇಟ್ ಬಂದಾಗ. ಸೊ ಬೋನರ್ ಪೋದಿ ಇತ್ತಂಡ ಇಟ್ ಸ್ಟೇಜ್ 4. So you don't have a lot of options. He had a ಎಣ್ಮ ತಿಂಗಳದ ಬಾಲೆ. ಸೊ ದಿಸ್ ಇಸ್ ಓನ್ಲಿ ಬಿಕಾಸ್ ಅವ್ರ ಅಕಲ್ ತೋಜಾದೆ ಜೇರ್. ಸೊ ಆಸ್ ಮಚ್ ಆಸ್ ಪಾಸಿಬಲ್ ಏತೇ ನಮಕ್ ಡೌಟ್ ಇತ್ತನಲ್ಲ ಒಂದ್ಸತಿ ತೋಜಾದು ಕನ್ಫರ್ಮ್ ಮಲ್ಪನೆ ಏಪಲ್ಲ ಎಡ್ಡೇನೆ ಏರ್ ಅಂಡಲ್ಲ. ಇನ್ ಜನರಲ್ ಯೋರ್ ರುಟೀನ್ ಫ್ಯಾಮಿಲಿ ಡಾಕ್ಟರ್ ಆಲ್ಸೋ ವಿಲ್ ಬಿ ಏಬಲ್ ಟು ಟೆಲ್ ಯು ನೆಕ್ ಜಾಸ್ತಿ ಇನ್ವೆಸ್ಟಿಗೇಷನ್ ಬೋಡ ಅದೆಲ್ಲ ತೊಂದರೆ ಉಂಡ ನನ್ನ ಟೆಸ್ಟ್ ಮಲ್ಪ ಅವಡ ನೆಕ್ ಅಂತ ಪನ್ಪೇರು. ಬಟ್ ನಿಕ್ಲಿಗೆ ಹೈಫೈ ಕ್ಯಾನ್ಸರ್ ಸರ್ಜನ್ ಒಂದೇ ಸ್ಪೆಸಿಫಿಕ್ ಸರ್ಜನ್ ಪೋವಂದೇ ಇತ್ತಂಡಲ್ಲ ಅಟ್ಲೀಸ್ಟ್ ನಿಕ್ಕಲ್ನ ಫ್ಯಾಮಿಲಿ ಡಾಕ್ಟರ್ ಗಾಂಡಲ್ಲ ತೋಜಾದು ಒಂದ್ಸತಿ ಕನ್ಫರ್ಮ್ ಅಲ್ಪನೆ ಇಟ್ಟೆ. ಕ್ಯೂರಿಯಾಸಿಟಿ ಟ್ರೀಟ್ಮೆಂಟ್ ನಥಿಂಗ್ ಮಚ್ ಕಂಟ್ರೋಲ್ ಮಲ್ಪರ ಮಾತ್ರ. ಬಾಲೆ ಬರ್ಪುಜೆ ಬಾಲೆ ಬರ್ಪುನ ಚಾನ್ಸಸ್ ಅಕ್ಲೆ ಟೆಸ್ಟ್ ಮಲ್ತು ಓಡು ಜೆನೆಟಿಕ್ ಟೆಸ್ಟ್ ಅಂತ ಮಲ್ಪೋಡು. ಬಾಲೆಗೆ ನಮ್ಮ ಪೇರೆಡು ಪೂರ ಬರ್ಪುಜೆ ಅಂಚಿನ ಕಾಯಿಲೆ ಆಯ್ತು ಕ್ಯಾನ್ಸರ್. ದಟ್ ಇಸ್ ಅನದರ್ ಮಿತ್. ಪೇರ್ಕೋರ್ಪುನ ಹಿಡ್ದಾರ ಪಕ್ಕಡು ಕುಲ್ಲುದು ಅನಸ್ ಮಲ್ಪುನ ಹಿಡ್ದಾರ ಪುರ್ ಬರ್ಪುನ ಪಗರುನ ಕಾಯಿಲತ್ ಕ್ಯಾನ್ಸರ್. ಕ್ಯಾನ್ಸರ್ ಕಮ್ಸ್ ಥ್ರೂ ಸರ್ಟನ್ ಜೀನ್ಸ್. ಆ ಜೀನ್ಸ್ ಇತ್ತನ ಪೇರೆಂಟ್ಸ್ಗೆ ಇತ್ತನ ಬಾಲೆಗೆ ಬರ್ಪುನ ಚಾನ್ಸ್ ಉಂಡು. ಸೊ ಅಕ್ಲು ಫಸ್ಟ್ ಕ್ಯಾನ್ಸರ್ ಇಂಡೆಕ್ಸ್ ಕೇಸ್ ಅಂತ ಪನ್ಪನ ಫಸ್ಟ್ ಕ್ಯಾನ್ಸರ್ ಕೇಸ್ ಏರಿಪುಣ ಅಕ್ಲೆಗ್ ಜೆನೆಟಿಕ್ ಟೆಸ್ಟಿಂಗ್ ಮಲ್ಪಾವಣು. ಅಕ್ಕಲ್ನ ಮ್ಯೂಟೇಷನ್ ಪಾಸಿಟಿವ್ ಬತ್ತಂಡ ಬೊಕ್ಕ ಅಕ್ಕಲ್ನ ಮೆಗ್ದಿ ಪಲಿಗ್ ಅಕ್ಕಲ್ನ ಜೋಕ್ಲೆಗ್ ಮಲ್ಪಾವ. ಈವನ್ ಮೇಲ್ ಚಿಲ್ಡ್ರನ್ ಆಣ್ ಜೋಕ್ಲೆಗ್ಲ ಮಲ್ಪಾವ. But it is only through genes. It doesn't come elsewhere. Breastfeeding right barabar. Dala barpuje. Yes, engal nanu ನಿಮಿತ್ತ ಬಸ್ಟ್ ಮಲ್ತ. Yes. Okay, ಇತ್ತ ಎಂಕಲ್ ಮೂಲು ಕುಡ್ಲಾಡು ಪೋನು ಎಂಗಲ್ನ ವ್ಯೂವರ್ಸ್ ಲ ಆಯ್ನಾತ್ ಮಂಡ ಹೈಯೆಸ್ಟ್ ಜನ ಮೂಲೆ ಪೇರು ಊರುಡುಪೇರು ಉಡುಪಿ ಸೈಡ್ ತುಳುನಾಡು ಪನ್ಪುಂಡ. ಸೊ ಇಡೇ ಎಂಚ ಉಂಡು ಕ್ಯಾನ್ಸರ್ ದ ಅವೇರ್ನೆಸ್ ಆವಡ್ ಅತನ ಟ್ರೀಟ್ಮೆಂಟ್ಸ್ ಆವಡ್ ವಾ ಲೆವೆಲ್ ಉಂಡು. ನಮ್ಮ ಲಿಟ್ರರಿ ಹಬ್ ಲೈಕ್ ಯು ನೋ ಪೂರ ಬಾರಿ ಎಜುಕೇಟೆಡ್ ಕ್ರೌಡ್. ಕರ್ನಾಟಕಡು ನಮ್ಮನೆ ರಿಸಲ್ಟ್ ಏಪಲ್ಲ ಹೈ ಇಪ್ಪುಡು. ಸೊ ಅಂಚ ಅವೇರ್ನೆಸ್ ವೈಸ್ ವಿ ಆರ್ ಡೂಯಿಂಗ್ ಗುಡ್ ಆಸ್ ಕಂಪೇರ್ಡ್ ಟು ದ ರೆಸ್ಟ್ ಆಫ್ ದ ಸ್ಟೇಟ್. ಆಯ್ನಾತ್ ಬೇಗ ಬರ್ಪೇರು. ಬಟ್ ಆಂಡಲ್ಲ ಹಿಯರ್ ಅಂಡ್ ದೇರ್ ಏನ್ ಪಂಡ್ರಲ್ಲಕೈತೆ ಒಂಜಿ ಎಕ್ಸಾಂಪಲ್ ಕೊರಿಯ ನಾನೊಂಜಿ ಪೇಷಂಟ್ ಎಜುಕೇಟೆಡ್ ಪೇಷಂಟ್ ಇಂಚ ಆಲ್ಟರ್ನೇಟಿವ್ ಮೆಡಿಸಿನ್ ಬರ್ತದೆ ಲೇಟ್ ಆದ್ ಬತ್ತೇರು ಅಂಚ ಪೂರ ಇಪ್ಪುಂಡು. ಬಟ್ ಅನೆಕ್ಡೋಟಲ್ ಅಂಚಿ ಇಂಚಿ ಒಂಚೂರು ಚೂರು ಕೇಸ್ ಇಪ್ಪುಂಡಾತೆ. ಬಟ್ ಆಯ್ನಾತ್ ಜನ ಐತೆ ಬೇಗ ಬರೋದು ಇಲ್ಲೇರು. ಪ್ರೀ ಕ್ಯಾನ್ಸರ್ ಸ್ಟೇಜ್ ಬರ್ರೆ ಚಾನ್ಸಸ್ ನನ್ನ ಕಮ್ಮಿ ಉಂಡು ಪಂಡ ನನ್ನ ಜಾಸ್ತಿ ಅವೇರ್ನೆಸ್ ಆವಡು. ಆ ಪ್ರೀ ಕ್ಯಾನ್ಸರ್ ಸ್ಟೇಜ್ ಮುಟ್ಟ ಬತ್ತಂಡ ಬುಕ್ಕ ನಮ್ಮ ಸಕ್ಸಸ್ಫುಲ್ ಅಂದ್ ಲೆಕ್ಕ. ನನ್ನ ಕ್ಯಾನ್ಸರ್ ಡಯಾಗ್ನೋಸಿಸ್ ಆಯ್ನಾತ್ ಸ್ಟೇಜ್ 1, 2 ಬರೋದಿಲ್ಲೇರು ವಿಚ್ ಇಸ್ ಗುಡ್. ಅಟ್ಲೀಸ್ಟ್ ನಮ್ಮ ಕ್ಯೂರ್ ಮಲ್ಪರ ಒಂದು ಪ್ರೀ ಕ್ಯಾನ್ಸರ್ ಪತ್ತನ ನನ್ನ ಎಡ್ಡೆ ಅಂದಾತೆ. ಬಟ್
ರಿಲೇಟಿವ್ಲಿ ಬೇತೆ ಕಡೆ ಕಂಪೇರ್ ಮಾಡ್ತಾನೆ ನಮ್ಮಲ್ಲ ಕಂಪೇರಬಲ್ ಟು ಬ್ಯಾಂಗ್ಳೂರ್ದು ಪಿದಾ ಹಿಡ್ದು ಕೇಸ್ ಬರ್ಪುನ ಹೆಚ್ಚು ಪಂಡ ಬೇತೆ ಹಳ್ಳಿ ಹಿಡ್ದು ಪೂರ ಬರ್ಪುನ ಹೆಚ್ಚು ಅಂಚಿನಕ್ಲೆಗೆ ಅವೇರ್ನೆಸ್ ಕಮ್ಮಿ ಬಟ್ ಪರ್ ಸೇ ಬ್ಯಾಂಗ್ಳೂರ್ ಇತ್ತಿನಕ್ಲೆಗೆ ಅವೇರ್ನೆಸ್ ಜಾಸ್ತಿ ಆತೆ ಸೊ ಅಂಚನೆ ಕುಡ್ಲಾಡ್ಲ ಅವೇರ್ನೆಸ್ ಇಸ್ ಗುಡ್ ಪರ್ಸೆಂಟೇಜ್ ಆಫ್ ಕ್ಯಾನ್ಸರ್ ಇಸ್ ಸ್ಟಿಲ್ ಹೈ ನಾ ಯಾ ಪನ್ಲಕ ಐತೆ 30-45 ವರ್ಷ ಮುಟ ಮಸ್ತ್ ಜನ ಬರೋದಿಲ್ಲ ವಿತ್ ಕ್ಯಾನ್ಸರ್ ಆ್ಯಂಡ್ ವಿ ಹ್ಯಾವ್ ಸ್ಟೇಟ್ ಆಫ್ ದ ಆರ್ಟ್ ಟ್ರೀಟ್ಮೆಂಟ್ ಓಲ್ಲ ಪೋಡೊಂದಿಜ್ಜಿ ಕುಡ್ಲಾಡೆ ಟ್ರೀಟ್ಮೆಂಟ್ ಆಪುಂಡು ಪೂರಲ್ಲ ಎವ್ರಿಥಿಂಗ್ ಇಸ್ ಅವೈಲಬಲ್ ಜಾಸ್ತಿ ಉಂಡ ಪೇಷಂಟ್ಸ್ ಜಾಸ್ತಿ ಬ್ರೆಸ್ಟ್ ಕ್ಯಾನ್ಸರ್ ನಮ್ಮ ಆನ್ ಎನ್ ಆವ್ರೇಜ್ ಒಂದು 8 ಜನ ಒಂದು ಅಟ್ಲೀಸ್ಟ್ ಒಂದು 6-7 ಜನ ಇಪ್ಪು ನೆತ್ತ ಸ್ಪೆಷಲಿಸ್ಟ್ಸ್ ಅಂದ್ ಪೂರ ಜನಕ್ಲ ಪೇಷಂಟ್ ಈಕ್ವಲ್ ಉಂಟು ಆಲ್ಮೋಸ್ಟ್ ಅಂದೆ ಒಂಜಿ ಆವ್ರೇಜ್ ಏತಪ್ಪು ತಿಂಗಳಿಗೆ ಏತ್ ಪೇಷಂಟ್ಸ್ ಉಪ್ಪೇರು ಬ್ರೆಸ್ಟ್ ಕ್ಯಾನ್ಸರ್ ವಾರೋಗು 3-4 ಅಟ್ಲೀಸ್ಟ್ ಇಪ್ಪ ಯೋಬೋ yeah it's that high it is number 1 cancer in the country in the world almost now and like must inchina movements pura apund awareness actually last month October is breast cancer awareness month engul onji tingal late and that's okay we believe it's year long awareness and ide inchina movements apund ette janakleg inchina awareness gu idina engul toopate air pura survive malde breast cancer they want to join together and support and so nama survivor groups and malda usually most of the institutes nama cancer treatment puna institutes pura survivor groups undulla pada nama aklena varshakonji satti incha breast cancer awareness month the time konji kadekku lettudu on spot padu pura janala ottige barperu onji 15-20 jana survivors ittanda but the akala experiences panpere to the newer patients to take on cancer more bravely and akala experiences panpere how they went through and how they are doing very well celebrities eight jana uller who are doing very well they are also coming out and telling Mahima Chaudhary and Sonali Bendre etc so they are coming out and speaking today they are saying that life can be normal dumbudala kaat illade kolodundiji cancer treatment avundundla illadakle gottippuji mast janak ಪನ್ಪುಜೇರ್ ಬಿಕಾಸ್ ಕುಜಾಲ್ ಬುರ್ಣ ಪಿದಾಯ ಪುಜೇರಿ ಇಲ್ಲಾಡ್ದು ಮಸ್ತ್ ಜನ ಇತ್ತೆಲ್ಲ ಉಂಡವು ಕುಜಾಲ್ ಪೋತೆನತೆ ಸರಿ ಆಪುಜಿ ಫಂಕ್ಷನ್ ಪೂರೆ ಸರಿ ಆಪುಜಿ ಸೊ ದಟ್ ನೀಡ್ಸ್ ಟು ಗೋ ಸಮ್ಹಾವ್ ನನ್ನ ಪೊಂಜೋಕ್ಲೆಗ್ ನಮ್ಮ ಇಂಚನೆ ಪೊಡು ಇಂಚನೆ ಒಂಜಿ ಬಾಕ್ಸ್ ಇಡುಲ್ಲೇರು ಅವು ಒಂಚೂರು ಪೋಡು ನಮ್ಮ ಕಲ್ಚರ್ಡ್ ಅವು ಒಂಚೂರು ಜಾಸ್ತಿ ಉಂಡು ಇಂಚ ಆಕ್ಸೆಪ್ಟ್ ಮಲ್ಪುಜೇರ್ ಎಂಕಲೇನು ಅಂಚ ಬರೋಂಡು ದಟ್ ಶುಡ್ ಗೋ ಇತ್ತೆಲ್ಲ ಮೂಲ ಉಂಡ ಉಂಡು hopefully that will change probably with the next generation because itte jokale tinaklega opura pondundu rakal malla emuta ippundate society so englege onje edde informative podcast ini engle ಖುಷಿ ಅಂಡ್ ಮಾತಾರೆ ಇರೆಗ್ ಯಾನಿತೆ ಇದು ಕ್ವೆಶ್ಚನ್ಸ್ ಕೆಂಡೆ ಇರೆಗ್ ದಾದಾನ್ಲೋ ಇಂಪಾರ್ಟೆಂಟ್ ಪಂಡ್ರಂಡ ಯು ಕ್ಯಾನ್ ಟೆಲ್ ಡೈರೆಕ್ಟ್ಲಿ ದಾದಾನ್ಲೋ which I didn't cover maybe I think you did cover most of it. One important aspect that I would like to say is genetic testing, which is extensively able. Ite pura kadetla available undo. Illa battade ton popper blood test. It's a blood test. Genetic test panda. Usually nama undela question undo. Chemotherapy panda incha korpuna madam bene apade. Ijje o injection. Ate. ಓಕೆ ಕೊರ್ನಾಗ ದಾಲ ಆನಿ ಆರಾಮಡೆ ಪೋಪೇರು ಇಲ್ಲ ಎಂಕ್ ದಾಲ ತೊಂದರೆ ಆಯ್ಜಿ ಮೇಡಮ್ ಒಂದು ಮಸ್ತ್ ಜನ ಪನ್ಪೇರು ಇಲ್ಲ ಪೋದಾಯ್ಬುಕ 2 ದಿನ ಆಯ್ಬುಕ ವೀಕ್ನೆಸ್ ಹೇರ್ ಫಾಲ್ ಪುರು ಸುರು ಆಪುಂಡು ಸೊ ಅಂಚ ಬಂಗ ಆಪುಂಡು ಕೊರ್ನಾಗ ದಾಲ ತೊಂದರೆ ಆಪುಜಿ ಇಟ್ಸ್ ಜಸ್ಟ್ ಅ ಬೇಸಿಕ್ ಇಂಜೆಕ್ಷನ್ ಸೊ ರೇಡಿಯೇಷನ್ ಪಂಡಲ್ಲ ಅಂಚ ನಮ್ಮ ಎಕ್ಸ್ರೇದ ಮೆಷಿನ್ದ ಎದುರು ಉಂತುಡು ಆ ಎಕ್ಸ್ರೇಸ್ ಪೋಪುಂಡು ಬ್ರೆಸ್ಟ್ಗೆ ಆತೆ ಸೊ ನಮ್ಮ ಮಲ್ಪರೇಪುನು ಅಲ್ಪ ಉಂತು ನಾತೆ ನಮಕ್ ದಾಲ ತೊಂದರೆ ಆಪುಜಿ 2 ದಾರ ಮಲ್ಲ ತೊಂದರೆ ಅಂದ್ರೆ ಪೇಷಂಟ್ಗೆ ಆಪುನು ಸರ್ಜರಿ ಮಲ್ಪನ ಮಾತ್ರ ಬಿಕಾಸ್ ಸ್ಕಾರ್ ಪೂರ ಬರ್ಪುಂಡು ಒಂದು ಇಜ್ಜಂಡ ಇಟ್ಸ್ ವೆರಿ ಸಿಂಪಲ್ ಬಟ್ ಐತ ಕಾನ್ಸಿಕ್ವೆನ್ಸಸ್ ಜಾಸ್ತಿ ಅವನ್ ಪೋಪುಂಡು ಸೊ ಜೆನೆಟಿಕ್ ಟೆಸ್ಟ್ ಯಾಂದಾದ ಪನೋಡು ಪಂಡ ಬಿಕಾಸ್ ಐ ಸೈಡ್ ಇತ್ತೆ 30-45 ವರ್ಷ ಮಟ್ಟ ಮಸ್ತ್ ಕ್ಯಾನ್ಸರ್ ಬರೋದಿಲ್ಲ ಸೊ ಎಲ್ಲ ಪ್ರಾಯಡ್ ಕ್ಯಾನ್ಸರ್ ಬಂದಾಗ ಯೂಶಲಿ ನಮ್ಮ ಜೆನೆಟಿಕ್ ಟೆಸ್ಟ್ ಮಲ್ಪಾವ ಇಟ್ಸ್ ಅ ಬ್ಲಡ್ ಟೆಸ್ಟ್ ಇಟ್ ಕ್ಯಾನ್ ರೇಂಜ್ ನಮ್ಮ ಬೇಸ್ಡ್ ಆನ್ ನಮ್ಮ ಓ ಟೆಸ್ಟ್ ಕಡೆ ಬಿಡುವ ಇಟ್ ಕ್ಯಾನ್ ರೇಂಜ್ ಬಿಟ್ವೀನ್ 5,000 25,000 ಮಟ್ಟ ಸೊ ಬಟ್ ಅವು ಎಂಟೈರ್ ಜೀನ್ ಪ್ಯಾನಲ್ ಗೊತ್ತಾಪುಂಡು 5 ದಾರ ಪೇಷಂಟ್ಗೆ ದಾದ ಯೂಸ್ ಆಪುಂಡು ಅಕ್ಲೆಗ್ ಟಾರ್ಗೆಟೆಡ್ ಟ್ರೀಟ್ಮೆಂಟ್ ಅಂದ ಅವೈಲಬಲ್ ಉಂಡಿನಿ ಸೊ ಅಡ್ವಾನ್ಸ್ ಟ್ರೀಟ್ಮೆಂಟ್ ಕೊರ್ರೆ ಆಪುಂಡು ಅಂದ್ ಗೊತ್ತಾಪುಂಡು ಒಂಜಿ ನಾನೊಂಜಿ ಪೇಷಂಟ್ಸ್ ದ ಫ್ಯಾಮಿಲಿಗೆ ಬರ್ಪುನ ಚಾನ್ಸಸ್ ಉಂಡ ಅಂದ್ ಗೊತ್ತಾಪುಂಡು ಒಂಜಿ ವೇಳೆ ಪೇಷಂಟ್ಗೆ ಮ್ಯೂಟೇಷನ್ ಪಾಸಿಟಿವ್ ಇತ್ತುಂಡ ಬ್ಲಡ್ ಟೆಸ್ಟೆಡ್ ಬೊಕ್ಕ ನಾ ಯಾನ್ ಪನ್ಲಕ ಮೆಗ್ದಿ ಪಲಿಗೆ ಜೋಕ್ಲೆಗೆ ಪೂರೆ ರೇಗ್ಲ ಮಲ್ಪಾವಡ್ ಆಪುಂಡು ಒಂಜಿ ವೇಳೆ ನೆಗೆಟಿವ್ ಆಂಡ ದೆನ್ ಯು ಹ್ಯಾವ್ ಟು ಬಿ
ಚಿಲ್ ಕೂಡ ಬರ್ಪುಜಿ ಬೇತೆ ಫ್ಯಾಮಿಲಿಗ್ಲ ರಿಸ್ಕ್ ಇಜ್ಜಿ. ಸೊ ನೆಟ್ ಮೇಜರ್ ಇಶ್ಯೂ ಬಂಡ ಒಂಜಿ ವೇಳೆ ಪಾಸಿಟಿವ್ ಬತ್ತಂಡ ಅವು ಏಪ ಬರ್ಪೊಂಡು ಒಂಜಿ ವೇಳೆ ನಮಕ್ ಕ್ಯಾನ್ಸರ್ ಇಜ್ಜಾಂದಿನ ಟೈಮ್ ಹಿಡಿತೆ. ಫಾರ್ ಎಕ್ಸಾಂಪಲ್ ಒಂಜಿ ಪೇಷಂಟ್ ಡಯಾಗ್ನೋಸ್ ಪೇಷಂಟ್ಗೆ ನಮ್ಮ ಮ್ಯೂಟೇಷನ್ ಟೆಸ್ಟ್ ಮಲ್ದ ಪಾಸಿಟಿವ್ ಬತ್ತನ್. ಸೊ ಅದಕ್ಕೋಸ್ಕರ ಅನ್ನ ಮಗಲಿಗ್ಲ ಮಲ್ತ ಮಗಲಿಗ್ಲ ಪಾಸಿಟಿವ್ ಬತ್ತನ್. ಅಣ್ಣ ಮಗಲಿಗಿತ್ತೆ ಕ್ಯಾನ್ಸರ್ ಇಜ್ಜಿ ಅಣ್ಣ ಕ್ಯಾನ್ಸರ್ ಏಪ ಬರ್ಪುಣ ಗೊತ್ತಾಪುಜಿ ಆಯ್ತು ಕಥೋ ಒಂದಿ ಪುಡಾಪುಣ್ ಇನ್ನಿಲ ಬರು 90 ವರ್ಷ ಆಗ್ಲ ಬರು. ಆಂಗ್ಸೈಟಿ ಟಾಲರೇಟ್ ಮಲ್ಪರೆ ಆಪುಂಡ ಅಣ್ಣ ಮಾತ್ರ ಮಲ್ಪಾವಡು. ಇಜ್ಜಂಡ ಯು ಕ್ಯಾನ್ ಜಸ್ಟ್ ಕೀಪ್ ಸ್ಕ್ರೀನಿಂಗ್ ಯೋರ್ ಸೆಲ್ಫ್. ಯಾನ್ ಪಂಡ್ಯತೆ 18 years ಪ್ಲಸ್ ಸೆಲ್ಫ್ ಬ್ರೆಸ್ಟ್ ಎಕ್ಸಾಮಿನೇಷನ್ ಚೂರ್ ಹೈ ರಿಸ್ಕ್ ಇತ್ತಿನಕ್ಲೆಗೆ MRI ಮಲ್ಪ ನಮ್ಮ ಇಯರ್ಲಿ ಆ ಮಲ್ಪಂಡಲ್ಲ ಯಾವಂಡು. ಯು ಡೋಂಟ್ ನೀಡ್ ಟು ಡೂ ಜೆನೆಟಿಕ್ ಟೆಸ್ಟಿಂಗ್. ಸೊ ಜೆನೆಟಿಕ್ ಟೆಸ್ಟಿಂಗ್ ಮಲ್ಪುನ ಹಿಡಿದು ದುಂಬು ಕೌನ್ಸಿಲಿಂಗ್ ಜೆನೆಟಿಕ್ ಕೌನ್ಸಿಲಿಂಗ್ ಅಂತ ಮಲ್ಪೇರು. ಸೊ ಟೆಸ್ಟ್ ಮಲ್ಪುನ ಜನಕುಲೆ ಒಂಜಿ ಕೌನ್ಸಿಲರ್ ಅಂದ್ ಇಪ್ಪೇರು ಅಕಲ್ ಪೂರ ಐತ ಪ್ಲಸ್ಸಸ್ ಮೈನಸಸ್ ಪನ್ಪೇರು ನಿಕ್ಲೆ. ಅವು ಪಾಸಿಟಿವ್ ಬತ್ತಂಡ ದಾದ ಪೂರ ಇಫೆಕ್ಟ್ ಉಂಡು, ದಾದ ಪೂರ ಮಲ್ಪರ ಆಪುಂಡು, ದಾದ ಇಶ್ಯೂಸ್ ಉಂಡು, ನೆಗೆಟಿವ್ ಬತ್ತಂಡ ದಾದ ಅರ್ಥ ಪೂರೆಲ್ಲ ಪನ್ಪೇರು ಬುಕ್ಕ ಡಿಸೈಡ್ ಮಲ್ಪೋಲಿ. ಸೊ ನಮ್ಮ ಯೂಶಲಿ ಆಪ್ಷನ್ ಕೊಡ್ಪೋನ ಅಂಚ ಫಸ್ಟ್ ಕೌನ್ಸಿಲಿಂಗ್ ದೆತ್ತೊಂಡ್ಲೆ ಬುಕ್ಕ ಡಿಸೈಡ್ ಮಲ್ಪಲೆ ಮಲ್ಪಾವಡ ಇಜ್ಜಾನ್ ಫೋರ್ಸ್ ಮಲ್ಪುಜ. ಬಿಕಾಸ್ ದಿಸ್ ಆಂಗ್ಸೈಟಿ ಇಟ್ ಸೆಲ್ಫ್ ವಿಲ್ ಕಾಸ್ ಟ್ರಬಲ್ ಟು ಅ ಲಾಟ್ ಆಫ್ ಪೀಪಲ್. ಅಂದ್ ಸೊ ಜೆನೆಟಿಕ್ ಟೆಸ್ಟಿಂಗ್ ಇಸ್ Steve Jobs had done that. That time genetic testing was available only in the US. Are $8 ಖರ್ಚು ಮಲ್ತದ್ದು ಮಲ್ದೇರ್. ಬಟ್ ಲೈಫ್ ಲಾಂಗ್ ಬಿಕಾಸ್ ಇಟ್ ಕೇಮ್ ಪಾಸಿಟಿವ್ ಹಿ ಕೆಪ್ಟ್ ವರಿಂಗ್ ಆರ್ ಆಕ್ಚುಲಿ ಸೈತಿನೇ ಪ್ಯಾನ್ಕ್ರಿಯಾಟಿಕ್ ಕ್ಯಾನ್ಸರ್ ಹಿಡ್ದವರ ಬಾರಿ ಎಲ್ಲೇ ಪ್ರಯೋಡ್ ಬರ್ತನ್ ಬಿಕಾಸ್ ದ ಮ್ಯೂಟೇಷನ್ ವಾಸ್ ಪಾಸಿಟಿವ್. ಸೊ ಇಟ್ ಹ್ಯಾಸ್ ಅ ಲಾಟ್ ಆಫ್ ಪ್ಲಸಸ್ ಅಂಡ್ ಮೈನಸಸ್. ಯು ಹ್ಯಾವ್ ಟು ಟೇಕ್ ಇಟ್ ವಿತ್ ಅ ಪಿಂಚ್ ಆಫ್ ಸಾಲ್ಟ್. ಎಸ್ ಓಕೆ ಐ ಥಿಂಕ್ ವಿ ಆರ್ ಕಮಿಂಗ್ ಟು ದಿ ಎಂಡ್ ಆಫ್ ದ ಪಾಡ್ಕಾಸ್ಟ್. ಎಂಗಳೊಂಜಿ ಈ ಪಾಡ್ಕಾಸ್ಟ್ ಫಸ್ಟ್ ಟೈಮ್ ಇಂಚಿನ ಟಾಪಿಕ್ ಪೂರ ಕವರ್ ಅನ್ಕೊಂಡು ಒಂಜಿ ಸರ್ಫೇಸ್ ಲೆವೆಲ್ ನಾನೆಲ್ಲ ಒಕ್ಕೊಲಿ ನೆಟ್ ಮಸ್ತ್ ಒಕ್ಕೊಲಿ. ಬಟ್ ಈ ಸತ್ತಿಗೆ ಫಸ್ಟ್ ಟೈಮ್ ಓಕೆ ಈತೊಂಜಿ ಜನಕ್ಲೆಗ್ ಒಂಜಿ ಅವೇರ್ನೆಸ್ ಅವೇ ಉದ್ದೇಶ ಒಂಜಿ ಅವೇರ್ನೆಸ್ ಕೊರ್ಪುನ ಜನಕ್ಲೆಗ್ ಬೊಕ್ಕ ಮೇರ್ ಇನ್ಸ್ಟಾಗ್ರಾಮ್ ಕಾಂಟೆಂಟ್ ಪೂರ ಮಲ್ಪೇರು ನೆತ್ತ ಬಗ್ಗೆ ವಿಡಿಯೋಸ್ ಮಲ್ಪೇರು. ಬೇಸಿಕಲಿ ಅವೇರ್ನೆಸ್ ಲೈಕ್ ಐ ಸೆಡ್ ಮೈ ಐಡಿಯಾ ಇಸ್ ಆ ಪ್ರೀ ಕ್ಯಾನ್ಸರ್ ದ ಸ್ಟೇಜ್ ಕೊನದೀಪುನ್. So I am actually working on artificial intelligence also. If we can develop something on the chat bot like aitenda I could question kenda breast cancer incha treatment malpolia ankenda aw answer korodu. So somebody sitting in some remote place WhatsApp incha kenda akle answer gottavadu. So I'm working on that. I don't know when it will come but trying to do as much as possible. ಮೇರ್ನ ಇನ್ಸ್ಟಾಗ್ರಾಮ್ ಐಡಿ ಪೂರ ಪಾಡು ಡಿಸ್ಪ್ಲೇಡ್ ಬರೋದು ಪುಂಡು ನಿಕ್ಲೆಗ್ ನೆತ್ತ ಬಗ್ಗೆ ಜಾಸ್ತಿ ಇನ್ಫಾರ್ಮೇಶನ್ ಬೋಡಂಡ ಆರ್ನ ವಿಡಿಯೋಸ್ ತೋಲಿ ಅದೇ ಕಾಂಟ್ಯಾಕ್ಟ್ ಲಾನ್ ನಿನ್ನ ಕಾಂಟ್ಯಾಕ್ಟ್ ಪಾಡೋಲಿಯಾ? Yes, anyway it's not my personal contact so you can give. ಸ್ಕ್ರೀನ್ ಬರೋದು ಪುಂಡು ಆರ್ನ ನಂಬರ್ ನಿಕ್ಲೆಗ್ ಇನ್ಫಾರ್ಮೇಶನ್ ಬೋಡಂಡ ಅರೆನ್ನ ರೀಚ್ ಔಟ್ ಮನ್ಪೇರ್ ಎತ್ತಂಡ ಆ ನಂಬರ್ ಕಾಲ್ ಮಲ್ತನ್ನ ಅಂಡ್ ಐಕ್ಲ ಟೈಮಿಂಗ್ ಉಂಡು ಡ್ಯೂರಿಂಗ್ ದ ಡೇ ಮೇರಿ ಕಾಲ್ ಮನ್ಪ್ಲೆ ಕಾಲ್ ದೆಪ್ಪಂದು ಯೂಶಲಿ ನಮ್ಮ ಕಾಲ್ ದೆಪ್ಪಂದೆ ಇಪ್ಪುನು ನೋಬಡಿ ಇಫ್ ಐ ವಿಲ್ ಟೆಲ್ ಯು ಆನ್ ಆನೆಸ್ಟ್ ಟ್ರೂತ್ ಏರಾಂಡ ಇರೆಗ್ ಟೈಮ್ ಇಜ್ಜಿ ನಮ್ಮ ಮಸ್ತ್ ಬಿಸಿ ಪಂಡದೆ ಲೈಂಗ್ ಬಿಕಾಸ್ ಯು ಕ್ಯಾನ್ ಮೇಕ್ ಟೈಮ್ ಆ್ಯಂಡ್ ಮೋಸ್ಟ್ ಆಫ್ ದ ಟೈಮ್ ನಮ್ಮ ಯೂಶಲಿ ಬಿಸಿ ಇಪ್ಪುನು ಆಪ್ರೇಟ್ ಮಲ್ತೊಂದಿತ್ತು ನಮ್ಮ ಹತ್ರ ಫೋನ್ ದೆಪ್ಪಂದೆ ಇತ್ತು ಮೆಸೇಜ್ ಕಪಾಂಡ ಆ ಮೆಸೇಜಿಗೆ ಎಂತೂ ರಿಪ್ಲೈ ಮಲ್ಪ ಬುಕ್ಕ ಅದರ್ವೈಸ್ ಇಫ್ ಯು ಸಿ ಅ ಮಿಸ್ ಕಾಲ್ ವಿ ಆಲ್ವೇಸ್ ಕಾಲ್ ಬ್ಯಾಕ್. ಸೊ ಯು ಕ್ಯಾನ್ ರೀಚ್ ಔಟ್ ಟು ಅವರ್ ನನ್ನ ಆತು ಇನ್ಫಾರ್ಮೇಶನ್ ಬೋರ್ಡ್ ಅಂಡ ಈಡೆ ಬತ್ತಿನ ಎಂಗಲ ಸೈಡ್ ಇಡ್ದೊಂದು ಎಲ್ಲಿಯ ಗಿಫ್ಟ್ ಅನ್ವಿತ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಮಲ್ದಿನಿ ನೀ ಯಾರು ಇಜ್ಜೇರು ಮಾತ್ರ ಅನ್ವಿತ ವಿ ಮಿಸ್ ಯು. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಎಸ್ ಇತ್ತನೇ ಅನ್ಪಡ ಓಕೆ ಒಂದು ಬರ್ಡೇದೆಲ್ಲ ಕಾಲ್ ಬಾರಿ ಬಂಗೋಣತೆ ಕತ್ತೇರಿ ಬಡೆ. Oh wow. This is very cute. ತೋಜರೆ ಕ್ಯಾಮೆರಾ ಇದೆ. Yeah, that's my usual self. ಇತ್ತೇನ ಕ್ಯಾಪ್ ಒಂಚೂರು ಚೇಂಜ್ ಆಗ್ತಾನೆ. It has the breast cancer ribbon and all of that on it. Oh wonderful. Thank you so much. Yes. Master of precision. I'm not a master yet, but yeah. Master is there. Oh. Thank you. Thank you so much. Thank you so much for being on our show. Yes. Enkel initule pink part kurni enkel nangi enkel na side ed awareness breast cancer da enchan banle episode enchan banle nikleg ayna janakleg unden share manple inchina enu pura family groups ud pura paadle inchina video on pura very very important. Hope na edum ina last message janakleg dade
ಗೋ ಅಂಡ್ ಗೆಟ್ ಯೋರ್ ಸೆಲ್ಫ್ ಟೆಸ್ಟೆಡ್. ಆಯ್ನಾತೊಂದು ಲೇಡೀಸ್ ಜಾಸ್ತಿ ತೂವೇರು ಈ ವಿಡಿಯೋ 18+ ಆಂಡ ಸೆಲ್ಫ್ ಬ್ರೆಸ್ಟ್ ಎಕ್ಸಾಮಿನೇಷನ್ ನಿಕ್ಲಿಗೆ ಆನ್ಲೈನ್ಲ ತಿಕ್ಕೊಂಡು ಎಂಚ ಸೆಲ್ಫ್ ಬ್ರೆಸ್ಟ್ ಎಕ್ಸಾಮಿನೇಷನ್ ಮಲ್ಪೊಲಿಂದು ದೆರ್ ಆರ್ ಆ್ಯಕ್ಚುಲಿ ಗೈಡ್ಲೈನ್ಸ್ ನಮ್ಮ ದೇಶೋಡ್ಲ ಮಲ್ದೇರು. ಸೊ ಎಂಚ ಮಲ್ಪೊಡು ಡಯಾಗ್ರಾಮ್ಸ್ ಒಟ್ಟುಗೊಂಡು ಆಯ್ನ ಮಲ್ಪರೆ ಶುರು ಮಲ್ಪಲೆ ದಾಲ ಇತ್ತಂಡಲ ನಿಕಲ ಫ್ಯಾಮಿಲಿ ಡಾಕ್ಟರ್ ಆಯ್ನಾತ್ ಬೇಗ ತೋಜ ಅದು ಕನ್ಫರ್ಮ್ ಮಲ್ಪಾಲೆ ಆ್ಯಂಡ್ ಫಾಲೋ ದ ಸ್ಕ್ರೀನಿಂಗ್. ಏಪಾಗ ನಿಮ್ಮ ನಿಕಲ್ನ ಹೆಲ್ತ್ ಚೆಕಪ್ ಪೋನಾಗ ಕ್ಯಾನ್ಸರ್ದ ಸ್ಕ್ರೀನಿಂಗ್ ದಾಲ ಉಂಡ ಅಂತ ಕೇಂದ್ರದ ಮಲ್ತೋನ್ಲೆ ಕ್ಯಾನ್ಸರ್ ವ್ಯಾಕ್ಸಿನ್ ಆ್ಯಕ್ಚುಲಿ HPV ವ್ಯಾಕ್ಸಿನ್ ಅಂತ ಪಂಡದ ನ್ಯೂಸ್ ತೂದಿಪ್ಪಾರು. ಇಂಡಿಯಾ ಹ್ಯಾಸ್ ಆ್ಯಕ್ಚುಲಿ ಗಿವನ್ ಇಟ್ ಫ್ರೀ ನಾವು. ಓಕೆ. ಸೊ ಸರ್ವೈಕಲ್ ಕ್ಯಾನ್ಸರ್ ವ್ಯಾಕ್ಸಿನ್ ಅಂದಿಪ್ಪನು ಸರ್ವೈಕಲ್ ಕ್ಯಾನ್ಸರ್ಗೆ ಮಾತ್ರ 18 to up to 45 years of age ದೆತೊನೊಲಿ 2 ಡೋಸ್ ಇಪ್ಪನು ಆಯ್ನಾತ್ ಜನ ಆಯ್ತು ಉಪಯೋಗ ಪಡೆಯೋನ್ಲೆ. ಇಟ್ ಈಸ್ ಆಲ್ಸೋ ಫಾರ್ ಮೆನ್, ಇಟ್ ಪ್ರಿವೆಂಟ್ ಸಮ್ ಕ್ಯಾನ್ಸರ್ಸ್ ಇನ್ ಮೆನ್ ಆಲ್ಸೋ. ಸೊ ಇರುವೆರ್ಲ ದೆತೊನೊಲಿ ಅಪ್ ಟು 45 years of age. ಸೊ ಬಿ ಅವೇರ್, keep people around you also aware. Yes. That's all. Thank you so much. Thank you.